ಗತ್ತದ ಸಾಲು ಪಡ್ಡಾಯಿಡು ಚಿಮುಗಾಳಿ ಬೀಜುನ ಕಡಲ್ದ ರಾಶಿ ನಡುಟು ಉಂಡಾಯಿನ ನಾಡು ಅವೇ ನಮ್ಮ ತುಳುವ ನಾಡು. ತುಳುವ ಪೆಲಕಾಯಿದಂತಿನ ಮೆತ್ತನೆದ ಮನಸ್ಸದ ಜನಕುಲು ನಾಗರಿಕತೆತ ಸುರುತ ಮುಟ್ಟುರ್ದು ಆರಾಧನೆ ಜಾನಪದ ಕೃಷಿ ಪದ್ಧತಿನು ಉಸುಲಾದ ನಂಬಿಕೆನು ಅರಾದು ಪತ್ತಿನಕಲು ನಮ್ಮ ತುಳುವ ಜನಕಲು ಭಕ್ತಿ ಬಿನ್ನೆರೆಗು ಬೆಲ್ಲದೊಟ್ಟುಗು ಅಸರು ಕೊರ್ಪಿನ ಪುಣ್ಯದ ನೆಲೆ. ಮಾಗಣಿಗುಂಜಿ ಗ್ರಾಮ ಗ್ರಾಮಗುಂಜಿ ಗುರ್ಕಾರೆ ಗುರ್ಕಾರಗುಂಜಿ ಗುತ್ತು ಗುತ್ತುದುಲೈ ಅವೇತೋ ಬೂಡು ಬೂಡುದುಲೈ ಇಲ್ಲ ನಿಲಿಕೆ ಜನ ಇತ್ತಂಡಲ ನಂಜಿಡೊಂಜಿ ಪಾತೆರೆ ಇಜ್ಜಿಗೆ. ಮೂಡಾಯಿ ತೂನಗ ಗತ್ತು ತೋಜುಂಡು ಪಡ್ಡಾಯಿ ತೂನಗ ಕಡಲು ತೋಜುಂಡು ನೆತ್ತ ನಡುಟೊಂಜಿ ಪೊರ್ಲ ಸಂಸಾರಗೆ ಅವೇ ಎನ್ನ ತುಳುವ ನಾಡು. ರಾಣಿ ಅಬ್ಬಕ್ಕ ಅಗೋಳಿ ಮಂಜಣ್ಣೆ ಕೋಟಿ ಚೆನ್ನಯ್ಯರು ಪುಟ್ಟಿನ ತುಳುನಾಡು. ಪಾಪನು ಕರ್ತದು ಪುಣ್ಯನು ಪಟ್ಟುನ ಸೀತೋರ್ದ ಸುದಿಕುಲು ಪರಪುನ ನಾಡು. ಬಡಕಾಯಿ ಬಾರ ಕೂರುರ್ದ ಆ ಕಡೆರ್ದು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಗಟ್ಟದಗರೊರ್ದು ಪಡ್ಡಾಯಿ ಕಡಲ ಬರಿಮುಟ್ಟ ಪೊಸರ್ದಿಂಚಿ ತುಳುವಪ್ಪೆನ ಜಾಗೆ. ಪಚ್ಚೆ ತುತ್ತೈತಿದ ಸಿರಿ ಸಿಂಗಾರುಡು ಜನಪದ ಸಂಸ್ಕೃತಿದ ಪೊರ್ಲು ಏರುದು ಬೆನ್ನಿ ಸಾಗೋಳಿ ಪೊರ್ಲ ಪದಿಕೆಡು ತನ್ನ ದಿಂಚಿದು ಪೇರಿ ತುಳಿಪೊಳಿಗೆ ಉದಿತಿನ ಬೊಳ್ಳೆತ ಬೊಳ್ದಿಂಚಿನಂಚಿನ ಮೆಂಕೊನ್ನೊಂದು ನಮ್ಮ ಪೊರ್ಲ ನಾಡು. ವರ್ಷದ ಪದ್ರಾಡು ತಿಂಗಳು ಆಟಿ ತಿಂಗಳು ಇಡೀ ಭೂಮಿದ ಮಣ್ಣಿಗೂ ಪಚ್ಚ ಪಜಿರು ಲತ್ತು ಕೊಡಿಪು ದೈಬೂರ್ದು ಸತ್ವನು ದಿಂಜಾವು ನಂಚಿನ ತಿಂಗಳು. ಭೂಮಿನು ತಲೆ ಮಲ್ಪು ನಂಚಿನ ತಿಂಗಳು ಪಂಡಲ ತಪ್ಪತ್ತು. ಆಟಿ ಪೋಪುಂಡು ಆನದಲಕ ಸೋಣ ಬಲಿಪುಂಡು ಕುದುರೆಲಕ ಕಬ್ಬಿ ಸೀಕೆ ಗಿಡಪುಲಕ ಪಾಲೆ ಕೆತ್ತೆ ಕಷಾಯ ಪರ್ಕ ಉಪ್ಪು ನುಪ್ಪು ತಿಂಪಿರುಣಕು ಬೇಲೆ ಬೆನ್ನಿದಂಚಿ ತೂಕ ಕಳೆಂಜನಲಿಕೆ ಜೋಗ ತೂಕ ಬಾರ್ದು ಕೊರ್ಕ ಸೀಕ ಬುಡ್ಕ. ಆಟಿ ತಿಂಗಳು ಕರೇರೆ ಕಷ್ಟ ವರ್ಷ ಪೂರ್ತಿ ತಿಕ್ಕಡಿಗಿಷ್ಟ ಪಂಪಿನ ಆಟಿದ ಮದಿಪುನು ನೆನಪು ಮಲ್ತೊಂದು ದುಂಬುದ ಲೇಸನ ನಡಪಾದು ಕೊರಿಯರೆ ನಮ್ಮ ಜೋಕ್ಲೆಗೆ ಚಾವಡಿನು ಬುಡಂಬು ಕೊರೊಂದುಲ್ಲೆ ಸೋಲ್ಮೆಲು. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದ. ವಿಘ್ನಾಲನ ಅಧಿಪತಿ ಆನೆ ಮೌನದ ಗಣಪತಿ ದೇವರಿನ ಸುರು ಕಾದು ತುಂಬುದಿ ಒಂದು ಮೂಡಾಯಿ ಗಟ್ಟದ ಸಾಲು ಪಡ್ಡಾಯಿ ಕಣ್ಣಿಗೆ ತಂದೆ ಗಡಿ ಬರ್ಪಿ ಕಡಲು. ನಡುಟನ್ನು ನಮ್ಮ ಈ ಪೊರ್ಲ ತುಳುನಾಡು ಬಲಿ ಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡು. ಪರಶುರಾಮನ ಕೊಡಲಿ ಪೆಟ್ಟದ ಶಕ್ತಿದ ಮಣ್ಣದ ನಾಡು. ಪಚ್ಚ ಸಿರಿಟ್ಟು ನಾಡು ನಡಿಟ್ಟು ಸರ್ಪ ಜಿಡುತ್ತ ಪಂಚಬಣ್ಣದ ಕಮ್ಮೆಲದ ನಾಡು ನಮ್ಮ ಈ ತುಳುನಾಡು. ಸಂಪಿಗೆ ದಾತು ಪೊರ್ಲು ಅರಿವಾಣದಾತು ಊರುಂಟು ಪಿಂಗಾರಡು ಸಿಂಗಾರ ಆಯಿನ ಅನ್ಸೆನೆ ಶ್ರೀಗಂಧದ ಕಮ್ಮೆನ ಕೊರ್ಪಿನ ಮಾತಾ ತುಳುನಾಡ್ದ ತುಳುವೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆಲು. ಒಂಜಿ ಕಾರ್ಯ ಆವಡು ಕಜ್ಜ ಆವಡು ನಮ್ಮ ಶುರು ಮಲ್ಪನಾಗ ದೇವರನ್ನ ಪ್ರಾರ್ಥನೆ ದೊಟ್ಟವು ಹಿರಿಯರನ್ನ ಆಶೀರ್ವಾದ ದೊಟ್ಟವು ನಮ್ಮ ಕಾರ್ಯಕ್ರಮನ ಶುರು ಮಲ್ಪುವ. ಅಂಚೆನೆ ಇತ್ತೆ ನಿಕಲ ದುಂಡಟ್ಟಗ ಬರುಂದುಲ್ಲೆಡು ಒಂಜಿ ಪೊರ್ಲ ಕಂಠದ ಪದತ್ತೊಟ್ಟುಗು ದೇವರಿನ ಸಿಗುತ್ತೊಂದು ಕಿರಣ್ ಕುಮಾರ್ ಅರಿನ ಚಾವಡಿದ ಮಿತ್ತರ್ಮೆಗೆ ಎದುಕೊಂಡೊಂದಿಲ್ಲ. ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ ತಾವರೆ ಮುಂದಾವರೆ ಮತ್ತೆ ತಾವರೆ ಪುಷ್ಪ ಚಂದಕ್ಕಿ ಮಾಲೆ ಬಿಲ್ಪತ್ರೆ ಮಾಲೇವ ನಿಮ್ಗೆ ಚಂದಕ್ಕಿ ಮಾಲೆ ಬಿಲ್ಪತ್ರೆ ತುಳಸಿ ದಳವ ಮಾದಪ್ಪನ ಪೂಜೆಗೆ ಬಂದು ಮಾದೇವ ನಿಮ್ಮ ಸೋಜುಗಾದ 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 ಸೂಜು ಮಲ್ಲಿಗೆ
ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ ಮಾದೇವ ನಿಮ್ಮ ಸೋಜುಗಾದ ಸೂಜು ಮಲ್ಲಿಗೆ ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ಸಂಪೂರ್ಣವಾದ ದೇವರ ಆಶೀರ್ವಾದ ಭಕ್ತಿ ದಿನಸಿನ ಸುಗಿಪು ತೊಟ್ಟುಗು ನಮಗ ತಿಕ್ಕಿಲೆಕ ಆಂಡು ಅಂಚೆನೆ ನನದುಂಬುಗು ಮಿತ್ತ ಚಾವದಿಡ ಓಲಗ ಆತಿ ನಂಚಿನ ಗಣ್ಯಾತಿ ಗಣ್ಯ ಬಿನ್ನೆಡೆನು ಅರ್ತಿ ಪಿರ್ತಿಡು ಎದುಕುನೊಡು ಬಂದು ನಮ್ಮ ಪ್ರಾಂಶುಪಾಲರಾಯಿ ನಂಚಿನ ಶ್ರೀ ರಕ್ಷಿತ್ ಕುಲಾಲ್ ಸರ್ಡ ಭಿನ್ನೈತೊಂದುಲ್ಲ ಮಾತರಿಗಳ ಸೋಲ್ಮೇಲು ಇಂದಿನ ಆಟಿದ ಗಮ್ಮತ್ ಕಾರ್ಯಕ್ರಮ ಆಯೋಜಿಸಿದ ಇವತ್ತು ಈ ಕಾರ್ಯಕ್ರಮ ತುಂಬ ಸಡನ್ ಆಗಿ ಪ್ಲಾನ್ ಮಾಡಿದೆ ಹಾಗೂ ತುಂಬ ಚೆನ್ನಾಗಿ ಮೂಡಿ ಬಂದಿದೆ. ಈ ಕಾರ್ಯಕ್ರಮಕ್ಕೆ ಅತಿಥಿಯಾಗಿ ಆಗಮಿಸಿದಂತಹ ಸೇಸಪ್ಪ ಅಮೀನ್ ಕೆ NSS ಕೋಆರ್ಡಿನೇಟರ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಹಾಗೂ ಅಸೋಸಿಯೇಟ್ ಪ್ರೊಫೆಸರ್ ಆಫ್ ಸೋಷಿಯಾಲಜಿ ಆ್ಯಂಡ್ ಗೌರ್ಮೆಂಟ್ ಫಸ್ಟ್ ಗ್ರೇಡ್ ಕಾಲೇಜ್ ಮುಡಿಪು ಇವರು ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೆ ಕರೆದಾಗ ಅವರು ತುಂಬ ಒಂದು ಇಂಟ್ರೆಸ್ಟ್ ಆಗಿ ಬಂದಿದ್ದಾರೆ. ಇವರಿಗೆ ನಮ್ಮ ಸೂರಜ್ ಪದವಿಪೂರ್ವ ಕಾಲೇಜು ಹಾಗೂ ಜ್ಞಾನದೀಪ ಪರವಾಗಿ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಭಕ್ತಿ ಬಿನ್ನೆರೆಗೆ ನಮ್ಮ ವಿದ್ಯಾಸಂಸ್ಥೆದ ಗುರ್ಕಾರ್ಲಾಯಿ ನಂಚಿನ ಡಾಕ್ಟರ್ ಮಂಜುನಾಥ್ ಎಸ್ ಸೇವನ್ಕರ್ ಸರ್ ಕಾಯಿ ಪೂಲ್ ಕೊಟ್ಟು ಮಾನಾದಿಗೆ ಮಲ್ಪೊಡೊಂದು ಕೇನೊಂದುಲ್ಲೆ. ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮಾಜಿ ತುಳು ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರು ಹಾಗೂ ವಿಶ್ರಾಂತ ಪ್ರಾಧ್ಯಾಪಕರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಗುರುಪುರ ಇವರು ನಮ್ಮೊಟ್ಟಿಗಿದ್ದಾರೆ. ಇವರಿಗೆ ನಮ್ಮ ಸೂರಜ್ ಪದವಿ ಪೂರ್ವ ಕಾಲೇಜು ಹಾಗೂ ಜ್ಞಾನದೀಪ ಪರವಾಗಿ ಸ್ವಾಗತ ಬಯಸುತ್ತಿದ್ದೇನೆ. ನಮ್ಮ ವಿದ್ಯಾಸಂಸ್ಥೆದ ಗುರ್ಕಾರಲು ಕಾಯಿ ಪೂಲು ಕೊಡ್ದು ಮಾನಾದಿಗೆ ಮಲ್ಪೊಡೊಂದು ಭಿನ್ನೈತೊಂದುಲ್ಲೆ. ನಮ್ಮ ಶಾಲೆಯ ಅಕಾಡೆಮಿಕ್ ಅಡ್ವೈಸರ್ ಆಗಿರುವಂತಹ ಶ್ರೀ ರವೀಂದ್ರ ಹರಿಕಳ ಸರ್ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಇವರಿಗೂ ಸೂರಜ್ ವಿದ್ಯಾಸಂಸ್ಥೆ ಪರವಾಗಿ ಸ್ವಾಗತ ಬಯಸುತ್ತಿದ್ದೇನೆ. ಭಕ್ತಿ ಬಿನ್ನೆರಿಗೂ ನಮ್ಮ ವಿದ್ಯಾಸಂಸ್ಥೆದ ಗುರ್ಕಾರರು ಕಾಯಿ ಪೂಲು ಪುರ್ಪ ಕೊಡ್ದು ಮಾನಾದಿಗೆ ಮಲ್ಪೊಡೊಂದು ಕೇನೊಂದುಲ್ಲೆ. ಹಾಗೆ ನಮ್ಮೊಟ್ಟಿಗೆ ಮೊನ್ನೆ ಒಂದು ಕಾರ್ಯಕ್ರಮ ಮಾಡಿದ್ವಿ ನಾವು, ಕೆಸರಡೊಂದು ಗೊಬ್ಬು ಅಂತ. ಆ ಕಾರ್ಯಕ್ರಮಕ್ಕೆ ನಮಗೆ ಜಾಗ ಎಲ್ಲ ಕೊಟ್ಟು ಅಲ್ಲೆಲ್ಲ ತುಂಬಾ ಸಪೋರ್ಟ್ ಮಾಡಿದಂತಹ ಗಿರಿಜಕ್ಕ ನಮ್ಮೊಟ್ಟಿಗೆ ಇದ್ದಾರೆ. ಇವರಿಗೂ ಸೂರಜ್ ವಿದ್ಯಾಸಂಸ್ಥೆ ಪರವಾಗಿ ಸ್ವಾಗತ ಬಯಸುತ್ತಿದ್ದೇನೆ. ಭಕ್ತಿ ಬಿನ್ನೆರೆಗೂ ನಮ್ಮ ವಿದ್ಯಾಸಂಸ್ಥೆದ ಗುರ್ಕಾರಲು ಕಾಯಿ ಪೂಲು ಪುರ್ಪ ಕೊಡ್ದು ಮಾನಾದಿಗೆ ಮಲ್ಪೊಡೊಂದು ಭಿನ್ನೈತ ಮಲ್ತೊಂದುಲ್ಲೆ. ಅದೇ ರೀತಿ ಹೇಮಂತ್ ಕರ್ಕೇರ ಇವರು ನಮ್ಮ ಪೋಷಕರು. ಮೊನ್ನೆ ಆಟಿಡೊಂಜಿ ಗೊಬ್ಬು ಮಾಡುವಂತ ಹೇಳುವಾಗ ಎಲ್ಲಾ ರೀತಿಯ ಸಹಕಾರ ಮಾಡಿದ್ದಾರೆ. ಇವರಿಗೆ ಸೂರಜ್ ವಿದ್ಯಾಸಂಸ್ಥೆ ಪರವಾಗಿ ಸ್ವಾಗತ ಬಯಸುತ್ತಿದ್ದೇನೆ. ಭಕ್ತಿ ಬಿನ್ನೆರಿಗೂ ನಮ್ಮ ವಿದ್ಯಾಸಂಸ್ಥೆದ ಗುರ್ಕಾರ್ಲು ಕಾಯಿ ಪೂಲು ಪುರ್ಪ ಕೊಟ್ಟು ಮಾನಾದಿಗೆ ಮಲ್ಪೊಡೊಂದು ಕೇನೊಂದುಲ್ಲ. ಅದೇ ರೀತಿ ಇನ್ನೊಬ್ರು ಇದ್ದಾರೆ ಚಂದ್ರಹಾಸ್ ಸರ್ ಅಂತ. ಅವರು ಕೂಡ ಮೊನ್ನೆ ನಮಗೆ ತುಂಬಾ ಸಪೋರ್ಟ್ ಕೊಟ್ಟಿದ್ದಾರೆ. ಇವತ್ತು ಬರ್ಲಿಕ್ಕೆ ಆಗೋದಿಲ್ಲ ಅಂತ ಹೇಳಿದ್ದಾರೆ. ಅವರಿಗೂ ಕೂಡ ಸೂರಜ್ ವಿದ್ಯಾಸಂಸ್ಥೆ ಪರವಾಗಿ ಸ್ವಾಗತ ಬಯಸುತ್ತಿದ್ದೇನೆ. ಇನ್ನು ಮುಖ್ಯವಾಗಿ ನಮ್ಮ ಸೂರಜ್ ವಿದ್ಯಾಸಂಸ್ಥೆ ಚೇರ್ಮನ್ ಆದಂತಹ ಡಾಕ್ಟರ್ ಮಂಜುನಾಥ್ ಎಸ್ ರೇವಣ್ಕರ್ ಅವರು ಈ ಎಲ್ಲ ಕಾರ್ಯಕ್ರಮ ಕೂಡ ಮಾಡಿ ಮಕ್ಕಳಿಗೆ ಒಳ್ಳೆದಾಗಿ ಈ ರೂರಲ್ ಒಂದು ಏರಿಯಾದಲ್ಲಿ ಇಂಥದ್ದೊಂದು ಮಾಡಿ ಅಂತ ಹೇಳಿ ತುಂಬಾ ಸಪೋರ್ಟ್ ಕೊಟ್ಟಿದ್ದಾರೆ. ಇವರಿಗೂ ನಮ್ಮ ವಿದ್ಯಾಸಂಸ್ಥೆ ಪರವಾಗಿ ಸ್ವಾಗತ ಬಯಸುತ್ತಿದ್ದೇನೆ. ನಮ್ಮ ವಿದ್ಯಾಸಂಸ್ಥೆದ ಗುರ್ಕಾರ್ಲಾಯಿ ನಂಚಿನ ಡಾಕ್ಟರ್ ಮಂಜುನಾಥ್ ಎಸ್ ರೇವಣ್ಕರ್ ಮೇರೆಗೂ ನಮ್ಮ ವಿದ್ಯಾಸಂಸ್ಥೆದ ವಿದ್ಯಾ ಸಲಹೆಗಾರರಾಯಿ ನಂಚಿನ ರವೀಂದ್ರ ಸರ್ ಕಾಯಿ ಪೂಲ್ ಪುರ್ಪ ಕೊಟ್ಟು ಮಾನಾದಿಗೆ ಮಲ್ಪೊಡೊಂದು ಭಿನ್ನೈತೊಂದುಲ್ಲ. ಪತ್ರಕರ್ತರು ಮಿತ್ರರಿದ್ದಾರೆ. ಇವರಿಗೂ ನಮ್ಮ ಸೂರಜ್ ವಿದ್ಯಾಸಂಸ್ಥೆ ಪರವಾಗಿ ಸ್ವಾಗತ ಬಯಸುತ್ತಿದ್ದೇನೆ. ನಾವು ಈ ಆಟಿಡೊಂಜಿ ಗಮ್ಮತ್ ಅಂತ 2 ವರ್ಷದಿಂದ ಮಾಡ್ಬೇಕು ಅಂತ ಅನ್ಕೊಂಡಿದ್ವಿ. ಬಟ್ ಯಾವುದೋ ಕಾರಣದಿಂದ ಆಗ್ಲಿಲ್ಲ. ಬಟ್ ಈ ವರ್ಷ ಮಾಡಿದ್ವಿ. ಮಾಡುವಾಗ ತುಂಬಾ ಸಡನ್ ಆಗಿ ಆಯ್ತು. ಆದ್ರೂ ನಮ್ಗೆ ಈ ಒಂದು ಕಾರ್ಯಕ್ರಮ ತುಂಬಾ ಚೆನ್ನಾಗಿ ಮೂಡಿ ಬರ್ಲಿಕ್ಕೆ ನಮ್ಮ ಪೇರೆಂಟ್ಸ್ ಎಲ್ಲರೂ ಕೂಡ ತುಂಬಾ ಒಂದು ಅಡಿಗೆ ಮಾಡಿ ಎಲ್ಲ ಸಪೋರ್ಟ್ ಮಾಡಿದ್ದಾರೆ. ಅವರಿಗೆ ನಮ್ಮ ಸೂರಜ್ ಪದವಿ ಪೂರ್ವ ಕಾಲೇಜು ಹಾಗೂ ಜ್ಞಾನದೀಪ ಪರವಾಗಿ ಸ್ವಾಗತ ಬಯಸುತ್ತಿದ್ದೇನೆ. ಹಾಗೂ ಈ ವಿದ್ಯಾಸಂಸ್ಥೆಯಲ್ಲಿ ದುಡಿತಿರುವಂತಹ ಎಲ್ಲ ಶಿಕ್ಷಕೇಂದ್ರ ವೃಂದದವರಿಗೆ ಕೂಡ ನನ್ನ ಸ್ವಾಗತ.
ಸೊ ಈ ಕಾರ್ಯಕ್ರಮ ಮಾಡುವ ಉದ್ದೇಶ ಏನಂತ ಹೇಳಿದ್ರೆ ನಮ್ಮ ಮುಂದಿನ ಪೀಳಿಗೆ, ಸೊ ನಿಮ್ಗೆಲ್ಲ ಇದು ಗೊತ್ತಾಗಬೇಕು ಆಟಿದ ಏನು ವಿಷಯ ಅಂತ. ಸೊ ಇದೊಂದು ಕಾರ್ಯಕ್ರಮಕ್ಕೆ ನೀವೆಲ್ಲ ಬಂದಿದ್ದೀರಾ, ತುಂಬಾ ಚೆನ್ನಾಗಿ ಒಂದು ಎಂಥೂಸಿಯಾಸಮ್ ನಿಮ್ಮ ಹತ್ರ ಇದೆ. ಥ್ಯಾಂಕ್ ಯು. ಬತ್ತಿನ್ಸಿ ಮಾತಾ ಬಿನ್ನೇರೇನು ಮೋಕೆಡೆ ಎದುಕೊಂಡಿನಂಚಿನ ರಕ್ಷಿತ್ ಕುಲಾಲ್ ಸರ್ ಇರೆಗ್ ಸೊನ್ನೆ ಸಂದಾಯಿತ ಮಲ್ತೊಂದು ಇನ್ನಿತ ಆಟಿದ ಕೂಟದ ಇರೆಲ್ನ ಮಾತಿನ ಪರವಾದ ಮೋಕೆಡೆ ಎದುಕೊನೊಂದಿಲ್ಲ ಮಿತ್ತ ಚಾವಡಿಗೆ ಬತ್ತದು ಕಾಯಿ ಪೂಲು ಪುರ್ಪಕೊಂಡು ಈ ಲೇಸದ ಎದುಕೊನೊಡು ಬಂದು ಕೇಳೊಂದಿಲ್ಲ. ಈ ಲೇಸನು ಪೊರ್ಲಾದ ಉದ್ಘಾಟನೆ ಮಲ್ಪುಡುಂದು ಅಂಚಿನ ತುಳುನಾಡು ಕಟ್ಟಿದ ಪ್ರಕಾರ ತಿಂಗಾರು ಈ ಒಂದು ಲೇಸನು ಪೊರ್ಲಾದ ಸಾಲನ್ ಕೊರಡುಂದು ಚಾವಡಿ ಉಪ್ಪುನ ಗಣ್ಯಾತಿ ಗಣ್ಯ ಬಿಲ್ಲೆಡು ಕಾರ್ಯಕ್ರಮಗೂ ಒಂದು ಪೊರ್ಲದ ಚಾಲನೆ ಕೊರಡುಂದು ಒಂದು ಮೋಟದ ಬಿನ್ನಾಪನೆ ಮಂತುಳ್ಳ. ಬೆರಿ ಬಗ್ಗಾದ ಸೊಲ್ಮೆಲೆನು ಸಂದಾಯ್ತ ಮಲ್ತೊಂದಿಲ್ಲ ಇತ್ತೆ ಈ ಲೇಸಗು ಒಂಜಿ ಪೊರ್ಲುದ ಚಾಲನೆ ತಿಕ್ಕಂಡ ನನ್ನ ದುಂಬುಗು ಬೈರಿಂಚಿ ಬಿನ್ನೆರಡು ಒಂಜಾಯಿನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮಾಜಿ ಸದಸ್ಯರು ಕರ್ನಾಟಕ ಜಾನಪದ ಯಕ್ಷಗಾನ ಬೊಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೇರು ದುಂಬಾತಗ ಬತದು ಈ ಒಂಜಿ ಲೇಸ್ದ ಬಗೆಟ್ ರಟ್ಟು ಪಾತೆರಡು ಪಂದು ಈಡ ಭಿನ್ನಾಪು ಮಲ್ತೊಂದಿಲ್ಲ. ಇನ್ನಿತ್ತ ಆಟಿದ ಗಮ್ಮತ್ತು ನೆತ್ತ ಗುರ್ಕಾರ್ನದ ಗದ್ದಿಗೆಡಕು ಅಂಚನ ಈ ಒಂದು ವಿದ್ಯಾಸಂಸ್ಥೆಯ ಸಂಸ್ಥಾಪಕರು ಅಂಚನೆ ಗುರ್ಕಾರಾಯನ ಅಂಚನ ನನ್ನ ಆತ್ಮೀಯ ಮಿತ್ರರಾಯನ ಸಾಮಾಜಿಕ ಧಾರ್ಮಿಕ ಮುಂದಾಳು ಡಾಕ್ಟರ್ ಮಂಜುನಾಥ ಎಸ್ ರೇವಣ್ಕರ್ ಮೇರೆ ಇನಿ ಬಲ್ಲಬಿನ್ನದ ಬತ್ತನಂಚಿನ ನನ್ನ ಇಷ್ಟರಾಯನಂಚಿನ ಕೇಸಪ್ಪ ಮೀನ್ರೆ ಅಂಚನೆ ನನ್ನ ಆತ್ಮೀಯ ಮಿತ್ರರು ಉಳ್ಳಾಲ ಭಟ್ರ ಸಂಘದ ಗುರುಕಾರಾಜನ ರವೀಂದ್ರ ರೈ ಕಲ್ಲಿಮಾರ್ ಮೇರೆ ಅಂಚನೆ ಈ ಊರದ ಗಣ್ಯರ್ನಕಲೆ ಶಾಲೆದ ಪ್ರಾಂಶುಪಾಲರೇ ಅಧ್ಯಾಪಕ ವೃಂದದ ಕಲೆ ವಿದ್ಯಾರ್ಥಿನಿಯರೇ ಜೋಕ್ಲೆನ ಪಾಲಕರೇ ವಿದ್ಯಾಭಿಮಾನಿ ಬಂಧುಲೆ ಬಾರಿ ಕುಶಿತ ಒಂಜಿ ಕೂಟ ಮರಿಯಾಲದ ಒಂಜಿ ಮಿನದಾನ ಮರಿಯಾಲ ಅರೆಗಾಲ ಪಂಡ ತುಳುನಾಡು ರೆಡ್ಡೇ ಕಾಲ ಚಳಿಗಾಲ ಹೆಜ್ಜೆ ಮುಲ್ಪ ಆಟಿರ್ದುಕ ಅರೆಗಾಲ ಮಾಯಿಡ್ದುಕ ಮರಿಯಾಲ ನಂಗೆ ಬಾಕಿ ನೆಟ್ಟು ಬಂದ ಮಳೆಗಾಲ ಚಳಿಗಾಲ ಬೇಸಿಗೆ ಕಾಲ ಉಂಟು ಅಡ ತುಳುವೆರೆಗೆ ಈ ಅರೆಗಾಲ ಮರಿಯಾಲೋಡು ಆಪುನಂಚಿನ ಬೇತೆ ಬೇತೆ ಅವಸ್ಥೆಲು ಮುಖ ಅದನ್ನ ಬದುಕಿನ ಆಪುನಂಚಿನ ಪರಿವರ್ತನೆ ಅವೆಲ್ಲ ನಮಗೆ ಇನಿಪುಗುದೆ ತೋಣುವ ಸುರುಗು ಕಾರ್ಯಕ್ರಮ ಶುರು ಮಾಡ್ಕೊಂಡಾಗ ಪಂಡೇರು ನಮ್ಮ ತುಳುನಾಡದ ಮಲ್ಲಾದಿಗೆ ಇಂಚಿನ ಒಂದು ದಾದ ಇಜ್ಜಿ ಸತ್ತಿಗೆದಾದ ಮಲ್ಲೆಗೆ ಹರಿವಾಣದಾದ ಉರುಟುಗೆ ಪನವುದಾದ ಕೊರ್ಲುಗೆ ತಿರ್ತು ತುಳುಭೂಮಿ ಭಾರೀ ಪೊರ್ಲು ತೋಜನು ಬಂಡದ ಪಂಜೂರ್ಲಿ ಪಾಡ್ದೋಡು ಬಾರಿ ತುಂಬುಡು ಪಂತೇರಂದು ನಕ್ಕು ಪಂಪೇರು ತೆರಿಗೆ ನಕ್ಕು ಅಂಚಾದು ನಿನ್ನ ಪರಶುರಾಮ ಸೃಷ್ಟಿ ಪನ್ಪಿನಿ ಈ ಭೂಮಿ ಉಂಡಾಗ ನಮ್ಮ ತುಳುನಾಡು ಇಜ್ಜಾಂಡು ಪರಶುರಾಮ ದೇವರು ಕೈತ ಕೂಡಲಿಯನ್ನು ದೇರ್ತದ ದಕ್ಕನಾಗ ಆಡೆಗೆ ಮುಟ್ಟ ಸಮುದ್ರರಾಜೆ ಜಾಗೆ ಮುಡಿದು ಕೊರಿ ಅಂತ ಆ ಭೂಮಿ ಕೊಯ್ಯದ ಭೂಮಿ ಆದಿತ್ತನ ಇನ್ನು ಫಲವತ್ತಾದ ಮಂತ್ರಿ ಪಾತಾಳ ಕೊಡ್ದು ಬರ್ತನಂಚಿನ ನಾಗ ಸಂಸ್ಕೃತಿ ಅಂಚಾದ ನಂಗೆ ನಾಗರ ಖಂಡ ಅಲ್ಲ ಪುದರುಂಡು ತಮಿಳದ ಸಂಗಮ ಸಾಹಿತ್ಯಡು ತುಳುನಾಡದ ಬಗ್ಗೆ ಉಲ್ಲೇಖ ಬರ್ಕೊಂಡಿಗೆ ಅಶೋಕನ ಕಲ್ಲಮದಿ ಕುಡುಕೊಂಡು ಇಂಚ ಬೇತೆ ಬೇತೆ ರೀತಿಯ ತುಳುನಾಡದ
ಒಂಜಿ ಕಲ್ಪನೆ ಅಲ್ಪದ ಪ್ರಕೃತಿದ ಒಂಜಿ ಕೊರ್ಲು ಮುಲ್ಪದ ಸಂಸ್ಕೃತಿ ಮುಲ್ಪದ ಆರಾಧನೆ ಆಚಾರ ವಿಚಾರಗಳು ಒಂದು ಮಾತ್ರ ಒಂದು ವಿಶಿಷ್ಟವಾಯಿ ನಾವು ಬೇತೆ ಭೂಲೋಕದ ಆ ಕಡೆಟ್ಲ ಇಜ್ಜಾದಿನಂಚಿನ ಬೇತೆ ಬೇತೆ ಆಚಾರ ವಿಚಾರಗಳು ನಮ್ಮ ತುಳುನಾಡುಂಟು ದೈವಾರಾಧನೆ ಉದಾಹರಣೆಗೆ ಈ ದೈವಾರಾಧನೆ ಅಂತ ಭೂತಾರಾಧನೆ ಇನ್ನು ಇಲ್ಲಿಲ್ಲಜಿ ಇಲ್ಲದ ದೈವ ಊರುದ ದೈವ ಸೀಮೆದ ದೈವ ಅಂದಿದ್ದ ಬೇತೆ ಬೇತೆ ನಮ್ಮ ಆಚರಣೆ ಮಾಡುವ ಪ್ರತಿಯೊಂದಿನ ಇಲ್ಲೆಲ್ಲ ಉಂಟು ಒಂಜ ತಂಬಿಲ ಜನಕೋಲ ಜನ ನೇಮ ನಂಗೆ ದೈವಗಳು ತುಂಬು ದೇವರ ಬುಕ್ಕ ದೇವಸ್ಥಾನ ಮದ ಬುಕ್ಕ ಇದೆ ಮುಲ್ಪ ಅಂಚಾತ್ ನಮ್ಮ ತುಳುನಾಡು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂದ್ಪರಮ ತುಂಬದ ಕೆನರಾ ಪ್ರಾವಿನ್ಸ್ ಉಡುಪಿ ದಕ್ಷಿಣ ಕನ್ನಡ ಕಾಸರಗೋಡು ಉತ್ತರ ಕನ್ನಡದ ಭಾಗ ಒಂದು ಮಾತ್ರ ಸೇರುಡು ತುಳುನಾಡದ ಸೀಮೆಯನ್ನು ಗುರುತ ಮಾತ್ರ ತುಂಬದಾಗ ಹೊಂತೇರು ಬಡಕಾಯಿ ಬಾರ್ಕೂರುದು ತೆನ್ಕಾಯಿ ಚಂದ್ರಗಿರಿ ಸುದೆ ಮುಕ್ತ ಮೂಡಾಯಿ ಕಡಲ ಬರಿದು ಪಡ್ಡಾಯಿ ಘಟ್ಟದ ಸಾಲು ಮುಟ್ಟ ಒಂದು ತುಳುನಾಡು ಆತ ಉದ್ದಗೆಲ್ಲ ಇತ್ತು ನಂಚಿನ ಒಂಜಿ ಭೂಭಾಗಗಳು ನಾಗಾರಾಧನೆ ದೈವಾರಾಧನೆ ಬುಕ್ಕ ಯಕ್ಷಾರಾಧನೆ ಬಂಪಿನ ಆರಾಧನಾ ಪರಂಪರೆ ಇತ್ತು ನಮ್ಮ ಹಿರಿಯಾಕಲು ಶಾಲೆಗೆ ಹೋದ ಕಲ್ತು ಜನರಲ್ಲ ಲೋಕಾನುಭವ ಆಗಲೇ ನಿಂಜ ಇತ್ತಂಡು ಕೃಷಿನೇ ನಂಬುದು ಬೆನ್ನಿದ ಬದುಕಿನ ಬಾಳೊಂದಿತ್ತು ಅಂಚ ಕೃಷಿ ಸಂಸ್ಕೃತಿ ನಮ್ಮ ಶಾಲಾ ಕಾಲೇಜಿಂದ ಮುಟ್ಟಿಕಲ್ಲು ಮಿತಾನಂದನ ಎಲ್ಲ ಬೊಡಿತನಾದ ಜೀವನಾನುಭವವನ್ನು ಪಡೆಬೇಕು ಮುನ್ಪದಲ್ಲಿ ಓದುದು ಬರೆದು ಗೊತ್ತಿಲ್ಲ ಕೇಳುದು ತೂದು ಗೊತ್ತುಂಟು ಸಂಧಿ ಪಾಡ್ದನ ಉರಾಲು ಒಂದು ಮಾತ್ರ ಮೌಖಿಕ ಸಾಹಿತ್ಯ ಒರಿಯಾಗ ಬಾಯಿಡು ಕೆಬಿಟ್ಟು ಕೋಯಿನಂಚಿನ ಹೆಚ್ಚಾದವು ತುಳು ಭಾಷೆಡೆ ಇತ್ತು ತರತಲಾಂತರಡು ಐನು ದುಮ್ಮು ತಗಡು ನಮ್ಮ ಕಲ್ತೊಂದು ಬತ್ತ ಬರೀ ಪೊರ್ಲುದ ಭಾಷೆ ತುಳು ಪಂಚದ್ರಾವಿಡ ಭಾಷೆ ಉಂಟು ತುಳೆ ಐಟು ತುಳುಗ ಭಾರಿ ಪೊರ್ಲುದ ಒಂಜಿ ಭಾಷೆ ಅಂತ ಬಂತೇರು ವಿದ್ವಾಂಸರು ಭಾಷಾ ವಿದ್ವಾಂಸರು ಬಾಕಿತ ಭಾಷೆ ಇಜ್ಜಾನಿನಾದ ಶಬ್ದ ಸಂಪತ್ತು ಐತ ವಜನ ಐತ ಬಾಮ ತುಳುಟು ಬಾರಿ ಮಲ್ಲೆಡು ಉಂಡು ಒಂದು ಬಂತೇರು ಕೆಲವು ಭಾಷೆಡು ಕೆಲವು ಶಬ್ದಲೆಗೆ ಪಾತ್ರೆ ಶಬ್ದೊಲೆ ತಿಕ್ಕುಜಿ ಅಕ್ಕಲು ಉಂಡು ನಮ್ಮೇಡು ಕನ್ನಡಡು ಅವರು ಬಂದ್ಪೇರು ಅವರು ಬಂಡ 4-5 ಜನ ಇತ್ತಲ್ಲ ಅప్పుడు ನಮ್ಮ ಹಿರಿಯಾಕ್ಲಿಕ್ಕೆ ಬಂದ್ಬಿಡ ಅವರು ಅప్పుడు ಐದು ವ್ಯತ್ಯಾಸ ಇಜ್ಜಿ ಆಡ ತುರುಟು ತುಲೆಗೆ ಅಕ್ಕಲು ಬಂಡ ಜಾತಿ 4-5 ಜನ ಇತ್ತಿನಾಗ ಅಕ್ಕಲು ಬಂದ್ಬಿಡಿ 6 ಬಂಡ ಗೌರವ ಬಂದ್ಬಿಡಿ ನಮ್ಮ ನಂಗೆ ಹಿರಿಯಾರು ಬಂಡ 6 ಅಕ್ಕಲೆಗೆ ಕನ್ನಡಡು ಅವರುಂದಿ ಅಂಚಾದು ಇಂಚಿತ್ತಿನ ಸುಮಾರು ತುಳುಟು ನಂಗೆ ತಿಕ್ಕಡು ಶಬ್ದಗಳು ಕೈಯಾರ ಕಿಂಜನ ರೈತ ದೊರೀತೇರು ನಾಡೋಜರ 3 ವರ್ಷ ಬದುಕನಂಚಿನ ಒಂದು ಹಿರಿಯ ಚೇತನಾದ 6 ಮಾಸ್ಟರ್ ಉದ್ಯೋಗಗಳು 6 ತುಳುತ ಬಗ್ಗೆ ಬಂತೇರು ಏತು ಕೊರ್ಲುದ ಭಾಷೆ ನಮ್ಮ ತುಳು ಏತು ಕೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಹೆಸರದ ತಾಮರೆ ಪಂಡಿಬಾಯಿಡ್ ಕೇಂಡಿಕೆ ಬಿಟ್ಟು ಉರ್ಕೊಂಡು ಅಮೃತದ ನೊರೆ ಗೊತ್ತಾಗ ಜೋಗ್ಲೆ ನೀನು ಭದ್ರಲ್ಲಿ ಒಂದು ಯಾರು ಮಾತ್ರ ಬರ್ತದಿತ್ತೆ ಏನೋ ಬರ್ತದಿ ಪಾತ್ರನೆಲ್ಲ ಕೂತುಂಡು ಅಂಚ ಅದು ತುಳುತ ಭಾಷೆ ಬಾರಿ ಪೊರ್ಲುದ ಭಾಷೆ ಅಂದ್ರೆ ಇಲ್ಲಿಲ್ಲೂ ನಮ್ಮ ಹಿರಿಯಾಗಲು ಪಾತ್ರವನ್ನು ಬತ್ತಿನ ಅಂಚಿನ ಭಾಷೆ ಅಂಚ ತುಳುತ ಆಚಾರಗಳು ನಿಂಜ ಉಂಡು ನಮ್ಮಡ ವೈದಿಕ ಸಂಸ್ಕೃತಿ ಈ ಪೂಜೆ ಪುನಸ್ಕಾರ ಒಂದು ಮಾತ್ರ ಇಚ್ಛೆ ಬರ್ತೀರಿ ದುಬ್ಬು ಮಾತ್ರ ನಮ್ಮ ಹೂ ಇತ್ತಲ್ಲ ನಮ್ಮ ದಾದ ಒಂದು ಬಯಲು ಪ್ರದೇಶ ಮಲ್ಪಡಂಚೆ ನಾವು ಇಲ್ಲದ ಉರಾಯಿ ಮಲ್ಪಿಡಿದ್ರೆ ಹೆಚ್ಚಿಗೆ ಗುಡ್ಡೆಗಾಡಿನ ನಮ್ಮ ಮಲ್ಪಿನಿ ಪ್ರಾಣಿ ಪಕ್ಷಿಲು ಮುರ್ಗ ಪಕ್ಕಿಲು ಪ್ರಕೃತಿದ ಬೇತೆ ಬೇತೆ ದೈ ಮರಕಲು ಒಂದು ಮಾತ್ರ ನಮ್ಮ ಹೆರಿಯಾಕಳಿಗೆ ದೇವರನ್ನ ಊರು ಲೆಕ್ಕ 5 ದೇವರನ್ನು ತೂಪೇರು ನಾವು ಪ್ರಕೃತಿದ ವಸ್ತುಗಳ ದೇವರನ್ನು ತೂಪು ನಂಚಿನ ಒಂದು ಸಂಸ್ಕೃತಿ ನಮ್ಮ ತುಳುವ ಸಂಸ್ಕೃತಿ ನಾಗಬನ ದೈವದ ಕಲ್ಲು ಬೇತೆ ಬೇತೆ
ತೀರ್ಥ ಕ್ಷೇತ್ರಗಳು ಜಾಗೆಯಲ್ಲಿ ತೀರ್ಥ ಬರ್ಪಿನಿ, ಸಂಕ್ರಾಂತಿಗೆ ತೀರ್ಥ ಮೀಪಿನಿಂದುಂಡು, ಆಡಿದ ತಿಂಗಳು ಆಡಿದ ಬಾಲ್ಯದ ಕೆತ್ತೆ ಬರ್ಪಣೆಂದುಂಡು. ಇಂಚ ಬೇತೆ ಬೇತೆ ರೀತಿದು ಪ್ರಕೃತಿನೇ ನಮ್ಮೊಂದು ಬದುಕರಲ್ಲ. ನಕ್ಕು ಪ್ರಕೃತಿ ದೇವೇರ್ಲಾರ್ದು ನಮ್ಮ ಬೆನ್ಪುರ ಅಂಚಿನ ಕಲಲಾರ್ದು ಅಂಚಾದು ನಮ್ಮ ದೈವ ದೇವರಿಗೆ ಮಾತ್ರ ನಮ್ಮ ತೂಂಡ. ಈ ದೈವರಿಗೆ ಮಾತ್ರ ಒಂದು ರೀತಿಯ ಪ್ರಾಣಿ ಹಿನ್ನೆಲೆ ಉಂಟು. ಪಿಲಿಭೂತ ಅಂತ ಬನ್ಪ, ಲೆಕ್ಕೆ ಸಿಡಿದ ಬನ್ಪ, ಗುಳಿಗೆ ಬನ್ಪ, ಕಲ್ಲೊಟ್ಟಿ ಬನ್ಪ, ಒಂದು ಮಾತ್ರ ಪ್ರಕೃತಿದ ಶಕ್ತಿ ಇಲ್ಲದ ಲೆಕ್ಕ. ಅಂಚಾದು ದೈವ ಹೊಣ ಇರೋದು ದೈ ಉಂಟುತ್ತದೆ. ಆ ದೈ ಮೂಲವಾದ ಮತ್ತಿನ ಅಂಚಿನ ನಿಷ್ಪತ್ತಿ ಅವು ದೈವ. ಅಂಚಾದ ಮರಟ್ಲ ನಂಗೆ ದೇವೇರು ದೈವ ಉಂಟು. ದೇ ಬೇರು ಅಲ್ಪಲ ದೈ ಬೇರು ಅವು ಮೂಲ ದೇಬೇರು ಬಂಡ ಅವರ ಮೂಲ ಶಕ್ತಿ ಪ್ರಕೃತಿದ. ಇಂಚ ದೈವ ದೇಬೇರು ನಂಗೆ ಬೇತೆ ಒತ್ತುಡ್ದೋ ಬತ್ತಿನ ಹೊತ್ತು ನಮ್ಮ ನಡುಟೇ ಇತ್ತಿನಂಚಿನ ಪ್ರಾಕೃತಿಕವಾದ ಶಕ್ತಿ. ಮೂಲ ನಾಗರಿಕತೆಯ ಒಂದು ಸಂಶೋಧನೆ ನಮ್ಮ ಮಲ್ಪನಾಗ ಹರಪ್ಪ ಮೊಹೆಂಜೋದಾರರ ಮಲ್ಪ ನಮ್ಮ ಹಿರಿಯ ನಾಗರಿಕತೆ ಪುಟ್ನಂಚಿನ ಸಂದರ್ಭಗಳು ಪ್ರಕೃತಿನೇ ಆಗಲ ಆರಾಧನೆ ಮಾಡ್ತದ್ದು ಬತ್ತಿರೋದು ಗೊತ್ತಾಗ್ತದೆ. ಈ ಸಂಸ್ಕೃತಿಗಳು ಬತ್ತದ ಬಣ್ಣ ಅಕಲು ತೂನು ನಾಡಿದ ಬರ್ತದೆ, ಬೈಪಾದ ಸಿನಿಯರ ಕಲ್ತದು, ಆ ಸಂಸ್ಕಾರ ಅಂಚನೆ ಬುಳಿದು ಬರ್ತದೆ. ಇಂಚ ನಾಗರಿಕತೆ ವಿಕಸನ ಆಯ್ನ ಬಗ್ಗೆ ಇತಿಹಾಸ ಉಡುದಂತ ಬೇತೆ ಬೇತೆ ಇತ್ತ ತಾರ್ಕಣೆ ಸಿಕ್ಕೊಂಡು ಐದು ತುಳುನಾಡದ ಆಚಾರ ವಿಚಾರಗಳು ಅವು ಪ್ರತ್ಯೇಕವಾದಿತ್ತು. ನಾವು ನಾವು ಸ್ವಲ್ಪ ನಂಗೆ 16 ತಿಂಗಳು ಇಂಗ್ಲಿಷ್ 16 ತಿಂಗಳೇ ಅಣ್ಣ. ಇನಿ ನಮ್ಮ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಹೊಂದ್ಪತ್ತ ಒಂದು ನಮ್ಮ ಒತ್ತೊಂದು ಜಾಗತಿಕ ಮಟ್ಟದ್ದು ಒಂದು ಕಾಲಯ ಧರಣೆಗೆ ಮೂಡಿತು ಮಲ್ತನ ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ಬರ್ಬೇಕು. ಅಣ್ಣ ತುಳುತ ತಿಂಗಳು ಶುರುವಾಪಣೆ ಏಪ್ರಿಲ್ ಪಗ್ಗು ಬರ್ಪಣ 16 ತಿಂಗಳು ಬುಧವಾರ ತಿಂಗಳಿಗೆ ಪಗ್ಗು ಬೇಸ್ಯ ಬರ್ಪಣ ಹೇಗಲ್ಲ ಅನ್ಪಾರ. ಇಂಗ್ಲಿಷ್ ಕ್ಯಾಲೆಂಡರ್ದ ತಿಂಗಳು ಜನವರಿ ಫೆಬ್ರವರಿ ಶುರುವಾಂಡ ದಸಂಬರ್ ಮುಗಿಪುಡು. ಆಂಡ ತುಳುತ ತಿಂಗಳು ಪಗ್ಗು ಶುರುವಾಂಡ ಸುಗ್ಗಿ ಪಗ್ಗು ಸುಗ್ಗಿಗೆ ಮುಗಿಪುಡು. ಅಂಚಾದ ಏಪ್ರಿಲ್ ಮಧ್ಯೋಡು ನಿಗಳಿಗೆ ತುಳುತ ತಿಂಗಳು ಶುರು ಆಪಿನಿ 14-15ನೇ ತಾರೀಕಿಗೆ ಐನು ಬಿಸು ಅಂತೀನಿ. ನಮ್ಮ ಬಿಸುತ ದಿನ ಅವು ಶುರು ಪಗ್ಗು ಒಂಜಿ ಬಿಸು. ಆ ಪಗ್ಗು ಒಂಜಿಗೆ ನಮ್ಮ ತುಳುತ ತಿಂಗಳು ಶುರು ಆಪಿನಿ. ಅಂಚಾದ ಏಪ್ರಿಲ್ ಮೇ ಅವು ಪಗ್ಗು, ಮೇ ಜೂನ್ ಅವು ಬೇಸ್ಯ ಅಂಚನೆ ಆಗ್ಬಿಡ್ತು. ನಮ್ಮ ಪಗ್ಗು ಬೇಸ್ಯ ಕಾರ್ತೆಲ್ ಆಟಿ ಸೋಣ ನಿರ್ನಾಳ ಜಾರ್ದೆ ಪೆರಾರ್ದೆ ಪೊನ್ನಿ ಮಾಯಿ ಸುಗ್ಗಿ ಇಂಚ 16 ತಿಂಗಳು. ಪ್ರತಿಯೊಂದು ತಿಂಗಳನ್ನ ತುಳುವರೆಗೆ ಪರ್ಬ ಉಂಟು. ತುಳುವರೆಗೆ 8 ದಿನಕ್ಕುಂಟು. ಶುರುತ ಪರ್ಬನಕ್ಕೆ ಬಿಸು ತಾಡೆಗೆ ಮುಟ್ಟ ಹೊರತ ಪರ್ಬ ಪೂರ ಮುಗಿದು ಐಕೆ ಹಿರಿಯಾಕೊಂಡಿ ಗಾದೆ ಮಾಡ್ತೇವೆ. ಬಿಸು ಭೀಮೆ ಕೊಂಡು ಕಂತಿಯಡ ಅಟ್ಟೆ ಮಿಗ ಕೃಷ್ಣ ದೇವರು ಉದಿತ್ತು ಬರ್ತೇವೆ. ಬಿಸು ಆಡೆಗೆ ಒಂದು ವರ್ಷದ ಇಡೀ ಲೇಸಲು ಮುಗಿಕೊಡು ಬಿಸುಟು ಕೊತ ಅಯೋದಕ್ಕ ಪಗ್ಗುಡು ಒಂಜೆಗ ಬಿಸು ಬೇಸಾಡು 10 ರಜೆ ಬರ್ಕೊಡು. ನಂಗೆ ಆಟಿಡು ಹೂವೆ ಎಡ್ಡೆ ಕಾಲಿ ಯಾರಿದ್ದ ಲೆಕ್ಕ. ನಮ್ಮ ತುಳುವೆರ್ನ 4 ತಿಂಗಳು ಆಟಿ. ಈ ಆಟಿ ಭಾರಿ ಕಷ್ಟ ಕಾಲ ಹಾಗೆ ನುಂಗುದಕ್ಕೆ ಸಂಕಷ್ಟದ ಕಾಲ. ಅಣ್ಣ ಇಡೀ ನಾಳೆ ಅದರ ಆಟಿ ಗಮ್ಮತ್ತಾಗ್ತದೆ. ನನಗೆ ಆಟಿ ಬ್ಯೂಟಿ ಆಗ್ತದೆ. ಬ್ಯೂಟಿ ಬಿಡುದು ಒಡಿಯಾರ ತುಯ್ಯಾರ ಆ ಒಂದು ನಂಚಿನ ಬಂಜಿಗೂ ಬಡವಗೂ ಕಾಲ ತಿನಿಯರ ಇಚ್ಛಂದ ನಂಚಿನ ಒಂಜಿ ಕಾಲವು ತತ್ವದ ಕಾಲವು ಆಟಿನ ಒಂಜಿ ಪರಿಸ್ಥಿತಿ ಇಂಚ ಬಂಡ ನರಮಾನೆಗೆ ಕಸು ಬಿಜ್ಜಿ ಎನಕಡೆ ಬಂಡ ಬೆನ್ನಿದ ಸಂಸ್ಕೃತಿ. ನಮ್ಮ ಬೆನ್ನಿ ಬೆನ್ನು ಚಿತ್ರಗಳಿಗೆ ಆಟಿಡು ಆ ಬೆನ್ನಿಲ ಮಲ್ಪೆರ ಅಪ್ಪುಜಿ ಹೂವಿತ್ತಿಲ ಬೆನ್ನಿದ ಬೇಲೆ ಮಾತ್ರ ಐದು ತುಂಬು ಮುಗಿಪುಡು. ವಿಶ್ರಾಂತಿದ ಕಾಲ ಕಂಡ ಕಾಲ ಇತ್ತರಕಲೆಗಳ ಇಲ್ಲದ ಅರಿಬಾರು ಉಂಡುಂದರ ಭಜನ ಅಪ್ಪುಜಿ ದಯಬಂಡ ಮರ್ಯಾದಕ್ಕೆ ಬೋಡಿತ ದೆತ್ತು ದಿಯರ್ನ ಒಲಿಪುಡು. ಈ ಜನ ನಮ್ಮ ಸಾಲಗ ನೋಡೋರು ಪುಲಿಕ್ ಮಾರ್ಗ ನೋಡ ನಮ್ಮ ಹಿರಿಯಗಳ ಕೆಟ್ಟ ಗೊತ್ತಾಗ್ಬಿಡು ನಂಗೆ
ಅಂಚಾದು ಆ ಒಂಜಿ ತಿಂಗಳು ಸಿನಿಯರ್ಲ ಕಷ್ಟ ಖರ್ಚಿಗೆ ಪಣವು ಇಂಚಲ ಇಜ್ಜಿ ಐತ ಒಟ್ಟು ಸೀಕ ಸಂಕಟ ಆಟಿನ ಬರ್ಸ ಬತ್ತನ ದಿರಿಪೂಟ ಬರ್ಸಗೆ ದೊಂಬು ಬೀನಿ ಕಾಯಿನ ಆನೆದ ಬೆರಿಲ ಕೊಡು ಅನ್ಪೇರು ಗಾದೆನೆ ಉಂಟು ಬರ್ಸ ಬತ್ತನ ಪುಚ್ಚದ ಪುಣನ ವಿಧೀರ ಸಾಧ್ಯ ಇಜ್ಜಿ ಅಂಚನೆ ದೊಂಬು ಬತ್ತನ ಆನೆದ ಬೆರಿಲ ಹಾಕೊಂಡು ಅಂಚ ಅದು ಹೊರ ಬರ್ಸ ಹೊರ ದೊಂಬು ಹೊರ ಬರ್ಸ ಹೊರ ದೊಂಬು ಇತ್ತ ಎರಡು ಮುಂಜಿ ನೋಡ್ತಾ ಕೂಡ ಈಗ ಆಟಿದ ಮಲಕಥ ಆಟಿದ ಮಲಕಥ ನನ್ನ ಬರ್ಸ ಬರ್ಬಂಜಿನ ಕುಂಟ ಅಜಿನೆಲ್ಲ ಪೋಂಡ 5 ನಿಮಿಷ ಬರ್ಸ ಬರ್ತದಾನೆ ಒಂದು ಕೂಡ ಇಟ್ಕೊಂಡು ಕೂಡ ದೊಂಬು ಕಾಲ ಬರ್ತಿದ್ರು ಇಲ್ಲ ಮಾತ್ರ ಈಗ ಅಪ್ಪ ಅಮ್ಮೆ ಮಾಡ್ಕೊಂಡು ಕೂತಾರೆ ನೀವು ಆಟಿದ ಮಲಕಥ ಬಂದ್ವಿ ಆತು ಬಂದ ಹೂವೇ ಬೇಲೆ ಇಜ್ಜಿ ಬೆನ್ನಿದ ಮೇಲೆ ಮುಗಿದು ಕೊಡು ನನ್ನ ಇಲ್ಲಡೆಗೆ ಹೋದ್ದು ಬೆನ್ನಿಯರಗೆ ಅಡ ಸಂಬಳ ಕೊರಿನ ಕಾಸಿಜ್ಜಿ ಅಂಚಿನ ಸಂದರ್ಭಡು ಜನಗಳಿಗೆ ಬಂಜಿದ ಬಡವನು ಸಾಂಗೋಣಿನ ಕಾಪುಜಿ ಅರಿಬಾರು ಕಮ್ಮಿ ಆಯಿನ ಪೊರ್ತುಡು ಕಾಟಕೋಟೆಯಲ್ಲಿ ತಿಂದು ಜೀವನ ಮಾಡ್ತೇನೆ ಕಾಟಕೋಟೆ ಪಟ್ಟ ಪ್ರಕೃತಿಯಲ್ಲಿ ದಿಕ್ಕು ಅಂಚಿನ ಅವು ಕೇನೆ ಕೆರೆಂಗ ಅತ್ತಂಡ ಬೇತೆ ಬಸಳೆ ತೇವು ಇಂಚಿತ್ತಿನ ಅವು ನರೆ ಬೆರಿತ ಅದು ಬೆದರದಾರಿ ಅದರದ ಕೇನೆ ಒಂದು ಮಾತ ಕಣಿಲೆ ಬೆದರಿಡಾಪಣ ಇಂಚ ಮಾತ ತಿಂದದು ನಮ್ಮ ಇಲ್ಲಲ್ಲಿ ಹಿರಿಯಾಕಲ ಜೀವನ ಕರಿತೊಂದಿತ್ತೇರು ಐಟ್ಲ ಇಲ್ಲಲ್ಲ ಅಡಿಗೆ ಮಾಡ್ತಾ ಅಪ್ಪ ಪಾಟ್ನಾಗ ಅಲ್ಲಿಗೆ ದಾಳ ಪೂಜೆ ಕೆರಿಗೆ ತಿಳಿಯ ಬರ್ಕೊಂಡೆ ಅದು ಇಂಚಿನ ಪರಿಸ್ಥಿತಿ ದಾನ ಮಲ್ಪ ನಮ್ಮ ಅರೆಕಾಲರು ಕೆಲವು ಜನಗಳು ಬುದ್ಧಿವಂತರ ದಾನ ಮಲ್ಪೇರು ಕೆಲವು ಸೊತ್ತರೇನು ಮರ್ಯಾದ ಕೊಡೋದು ದೀಪ ಇರುತ್ತೆ ಉದಾಹರಣೆಗೆ ಪೆಲಕಾಯಿ ಇತ್ತನಾಗ ಆ ಪೆಲಕಾಯಿನ ಆ ಪಚ್ಚಿಲ್ ಮಾತ್ರ ತಿರ್ತದೆ ಐನು ಉಪ್ಪಡ ಹಚ್ಚಿಲ್ ಮಲ್ಪೇರು ಉಪ್ಪುಡು ಮಾಡ್ತಾ ದೀಪಿಡಿ ಮರ್ಯಾದ ಐನು ಕಂಚು ಮಲ್ಪೇರು ಹಾಕೊಂಡು ಈ ಜನ ನೀರು ಕುಕ್ಕುನು ಪಾಟ್ ದೀಪಿಡಿ ಮಾಂಬಳ ಪೆಲಕಾಯ್ದ ಮಾಂಬಳ ಪೆಲಕಾಯ್ದ ಅಪ್ಪಳ ಮುಂದಿನ ಮಾತ್ರ ಮಾಡ್ತಾ ನುಂಗಾದ ದೀಪಣಿ ಐದು ಮರ್ಯಾದಗಾನಾಗ ಐದು ಉಪಯೋಗ ಮಾಡ್ಕೋಬೇಕು ಪುಲಿಕೋಟೆ ಕುಳಿತ ಬಿತ್ತನು ನುಂಗ ದೀಪುಡಿ ಕಟ್ಬಿಟ್ಟು ಎಟ್ಟೆ ಬಂದ್ಬಿಡೋದು ದಿಕ್ಕೆಲ್ತ ಎದು ಕುಳಿತು ಕಾಂಡೆ ಚಳಿಲ ಕಾಯ್ತಿಲ್ಲ ಕಾಂಡು ನೆನ ಸೂಟು ಮಾಡಿ ತಿಂದಿದ್ದಲ್ಲ ಇಂಚ ಮಾತ ಜೀವನ ಮಾಡಿದ ಎಂಕಲ ಕಾಲ ಮಲ್ತೋದಿತ್ತ ಹಳ್ಳಿ ಬತ್ತರಾಗಲು ಇತ್ತ ನಿಕ್ಲೆಗೆ ಅರಿ ಓಲು ಹುಲಿಕಡೆ ಓಲು ನಿಗ್ಲೆ ಗೊತ್ತಿ ಅರಿ ಸ್ವಲ್ಪ ವಾಮರಟ ಅವ್ರದಿಗೇನು ಇಲ್ಲಲ್ಲಿ ಕೋಲ ಉಂಡು ಮಗ ಹೋಯಿನ ಕೋಲ ಇಬ್ಬರ ಗೂಡಂಗಡ್ಡೆ ದಿಕ್ಕು ಜಗೇನು ಒಬ್ಬ ಕೋಲ ಅಂಚಿನ ಪರಿಸ್ಥಿತಿ ಆತದ ಅಂಚಾದ ಇನಿ ಆಟಿ ಗಮ್ಮತ್ತು ಆತದ ನನಗೆ ದಯಪಂಡ ಅದು ಪ್ರದರ್ಶನ ಆಟಿದ ಬಂಗ ಇಂಚಿನ ಮಣ್ಣಿಗೆ ಗೊತ್ತಿಜ್ಜಿ ನಮ್ಮ ದಾನಪ್ಪ ಆಟಿದ 5 ಬಗೆ 3 ಬಗೆ ಅಟಿದು ಮಾಡ್ಬಿಡಿ ಬಾಗಿ ಜಾಗೆ ತಿಂಜಿ ಆ ಹಾಕಿದ್ದು ಇದು ಗಮ್ಮತ್ತು ಮಾಡ್ಬಿಡ ಬದಲು ನಂಗೆ ಮನಸ್ಸು ದಿನಸಕ್ಕೆ ತತ್ವ ಅರಿತ ನಂಚಿನ ಕಾಲ ಅಣ್ಣ ಹಿರಿಯಾಗ್ಲಿ ಬಳಸನ ಒಂಜಿತ್ತದು ಆನೆ ಒಂಜಿ ಬಂಜಾರ ತಿನ್ಕಾಲ್ ನಮ್ಮ ಲೆಕ್ಕನೆ ಕರಿದು ಪೋಯಿನ ಆತ್ಮರು ನಮ್ಮ ಹಿರಿಯಾಕ್ಲ ಅಕಲೆಲ್ಲ ಬರೆಯಲ್ಲೆಲ್ಲ ಓಡಿಸಿ ಬಂದು ಆ ತಿಂಗಳು ಒಂಜಿ ಹಾಕ್ಲಿಕ್ಕೆ ಅಗೇಲ್ ಮಾಡಿ ನೆನ್ತದೆ ಮುಖ ದೈವ ಮಾತ್ರ ಉಳಾಯಿ ಮಾಡುವಿರ ಆ ಸಮಯ ವಿದೈ ಬರೆಯಜ್ಜಿ ಆಟಿಗಳೆಂಜೆ ನೋಡಿ ಬರ್ಪೆ ಆಟಿಗಳೆಂಜೆ ಪೂರ ದೈವರನ್ನು ಕೊಡು ಉಳಾಯಿ ಮಾಡ್ದು ಬಾಕಲು ಮಾಡಿನಾಗೆ ಗುಳಿಗೆಲ್ಲ ಬಂದಿರಲ್ಲ ಮಾತ್ರ ತಪ್ಪಾಯರಿಗೆ ಆ ಗುಳಿಗೆಲ್ಲ ಕಲ್ಲುಟ್ಟಿಲ್ಲ ಅಂಚಾದ ಕಲ್ಲುಟ್ಟಿಗೆ ಆಗಿಲ್ಲ ಬರಸು ನಾವು ಗುಳಿಗಾಗ ಕೋಲ ಕೊರ್ಪಣ ಮಾತ್ರ ಆಟಿದ ತಿಂಗಳು ನಡಪುಡು ಪಿತ್ತಗಳೇ ಬಳಸು ಅಂಚಿನ ಕಾರ್ಯ ಆಪುಡು ಆಟಿ ಕುಳ್ಳುಣ ಉಂಟು ನಮ್ಮಡ ಹೊಸತ್ತು ಮದುವೆ ಆಯ್ನಂಚ ಮದಿಮನ ಅಪ್ಪ ಇಲ್ಲ ಗೋಪಿ ಆ ಒಂಜಿ ತಿಂಗಳು ಕಣ್ಣನಿಲ್ಲ ಉಂಟಲ್ಲಿ ವೈಜ್ಞಾನಿಕವಾದ ಕಾರಣ ಉಂಟು ಐತ ಒಟ್ಟಿಗೂ ಅಪ್ಪ ಇಲ್ಲ ಒಂತೆ ಹೊಸ ಮದಿಮಾನ ಬಣ್ಣದಂತೆ ಅಡುದು ಬಳಸು ರೆಡ್ಡೆ ಗಮ್ಮತ್ತು ಮಾಡ್ತದೆ ಕಣ್ಣನ ಇಲ್ಲ ಮಾತ್ರ ಅದು ಭಕ್ತಿ ಬಣ್ಣತ್ತ ಅಲ್ಲಿಗೆ ತಿಳಿಯದಂಗೆ ಗುರುಪಿನಿ ಈ ಕಾರಣಲಾದಿತ್ತು ಇಂಚ ಆಟಿದ ಸಂಕಷ್ಟದ ದಿನಕ್ಕೂರು ಆನಿ ಪಾಲದ ಕೆಟ್ಟದೊಂದು ಕಸಾಯನ ಪರಂದ ವಾರ ಹೋಗೋದ ಸಿಕ್ಕ ಸಂಕಟದ ಆಗಿ ಬರ್ಪುಜಿ ಲೆಕ್ಕ ಅವನು ಸಪ್ತ ಭರಣಿಯಿಂದ ಪಾಲದ ದಿಕ್ಕಲ ಪರದಿ ಪರಿ ಸತ್ಯದ ಮಾಸಕ್ಕೆ ಐನ ಇಂಚ ಕನಪಣ ಮಾತ್ರ ಇಲ್ಲ ಹಣ್ಣು ಪೇರು ಇತ್ತ ಬೋದು ಕನಪಣ ಕಮ್ಮಿ ಓಲು ಸಿಕ್ಕುಡು ಸಾರ್ವಜನಿಕವಾದ ಭಟ್ರೇನು ಬಂದೊಂದು ಬರ್ಪನಮ್ಮ ಐಟ್ ಸಾರ ಬಗೆತ ಮರ್ದಲ ಆ ಆಟಿದ ಅಮಾಸದ ಅನಿಬತ್ತು ಸೇರು ಒಂದು
ಒಂಜಿ ಮುಕ್ಕಳಿ ಬರಿ ಅಲ್ಲ ಒಂಜಿ ಅವನ್ಸು ಬರಿ ಅಲ್ಲ ಯಾವು ಆ ವರ್ಷ ವಾರ್ಷಿಕ ಸಂಕಟವನ್ನು ಇಲ್ಲೇ ಬರ್ಬೋದು ಅಂಚಾದ ಆಟಿದ ಕೆತ್ತದ ಕಸಾಯನು ಬಜಿ ಬಜ್ಜಿ ಬರುದು ಬುಕ್ಕ ಉಷ್ಣ ಅಂಚಾದ ಮೆತ್ತದ ಗಂಜಿ ಅಂತ ಕೊಡ್ತೇವೆ ಇಂಚಿನ ಒಂದೇ ಸಂಪ್ರದಾಯ ಬೇರೆ ಬೇರೆ ರೀತಿಯಲ್ಲಿ ಹಿರಿಯಾಕಲು ಮಂತೊಂದು ಬರ್ತೇವೆ ಕಾಲಯಾಪನ ಇರಾದ ತಾಳಮಂದ್ರನ ಪುರಾಣ ವಾಚರಣ ಚೆನ್ನೈ ಮನೆ ಗೊಬ್ಬುರ್ನ ಇಂಚಿನ ಮತ ಮತ ಇಲ್ಲದ ಒಲೆಯ ಕೂಡ ವಿಲೇಬಾರ ಜತ ಹೆಚ್ಚಿಗೆಲ್ಲ ದೇವಸ್ಥಾನಕ್ಕೂ ಮಠ ಮಂದಿರಕ್ಕೂ ಹೋಲಿ ಇಂಚ ಒಂಜಿ ತಿಂಗಳು ಫಿದಾಯಿ ಬಾಂಡ ಬಾರಿ ಬಂದ ನಮ್ಮ ಜನಕ್ಕೂ ಅಕ್ಕೆ ಗಾದೆ ಬೈದಿನಿ ಆಟಿ ಆಡೋದು ಹೋಗ್ಬಿಡು ಸೋಣ ಓಡೋದು ಬರ್ಬಿಡು ಸೋಣ ಇಂಚ ಮುಗಿದು ಗೊತ್ತಾಗ ಪರ್ಬದ ಸಾಲು ಬರ್ಬಿಡು ನಾಗರ ಪಂಚಮಿ ಆಂಡು ಬರಣಿ ಅವು ಆಟಿದೆ ಹಾಪಿನಿ ಅದಕ್ಕೆ ಅಷ್ಟೇಮಿ ಬರ್ಕೊಂಡು ಅಟ್ಟೆಡು ಕೈ ನೀಡು ಅಟ್ಟೆಮಿ ಕೈ ನೀಡು ಎಷ್ಟೋಡು ಬಾವು ಮಲಯಾಳದಲ್ಲಿ ಉಳ್ಳದ ಅಟ್ಟೆಮಿ ಕೈ ನೀಡು ಎಟ್ಟೋಡು ಬಾವು ಬಾವು ಕೈ ನೀಡು ನಾಳೋಡು ಚೌತಿ ಒಂಜಿ ಗಾದೆ ಅಟ್ಟೆಮಿ ಕೈ ನೀಡು ಎಟ್ಟೋಡು ಬಾವು ಅಂಡ ಬಾವು ಅಣ್ಣ ಜನ ಎಂದ ಬಾವು ಅಮಾಸೆ ಅಷ್ಟಮಿ ಕರೀದು ಎಲ್ಮೇಡು ಅಮಾಸೆ ಅಮಾಸೆ ಕರೀದು ನಾಲ್ಕು ದಿನ ಕರೀದ ಚೌತಿ ಇಂಚ ಹಿರಿಯಾಗಲ್ಲ ಒಂಜಿ ಗಾದೆದ ಲೆಕ್ಕ ಚೌತಿ ಅಷ್ಟಮಿ ಬರ್ತದೆ ಬುಕ್ಕ ಸಾಲು ಬುಕ್ಕ ಪರ್ಬ ಬರ್ಪುಡು ಮಾರನೇವಿ ಬರ್ಪುಡು ಬುಕ್ಕ ಬುಲೆಮುಂತಿಗಳು ಕೊಡಿ ಪರ್ಬ ಬರ್ಪುಡು ಇಂಚ ಮಾದ ಅಕ್ಕೇರಿ ಮುಟ್ಲ ಪಗ್ಗು ಮುಟ್ಟಲ ಬರ್ಪುಡು ಪರ್ಪುಲ್ನ ಸಾಲು ಅಪ್ಪ ಗಮ್ಮತ್ತು ಮುಟ್ಟು ನಂಗೆ ಐತೊಟ್ಟಿಗೆ ರಾಷ್ಟ್ರೀಯ ಪರ್ಪುಲ್ ಬರ್ಪ ಅಲ್ಲ ಇನಿ ದಾಯನ ಮಂದಿನ ತಿಳಿಯೋಡು ಬಂಡ ಆಟಿದ ಬಗೆಟ್ಟು ಕೊಲಬು ಕೊರ್ಪಣ ಕಾರ್ಯಕ್ರಮಗಳು ಇತ್ತ ಅಲ್ಪ ಅಲ್ಪ ಆಗುದುಂಡು ಯಾನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಸದಸ್ಯ ಆದಪ್ಪನಾಗ ಇಂಗ್ಳು ಈ ಆಟಿದ ಕೂಟ ಬಂಡ ಶುರು ಮಾಡ್ದ ಈ ಕೆಡ್ಡೇಸ ಆಟಿ ಮಾತ ನಮ್ಮ ಜೋಗ್ಲೆ ಗೊತ್ತಾವಡು ತುಳುನಾಡದ ಜನಕುಲೆಗೆ ಪೇಟೆ ಇತ್ತಲ್ಲ ತುಳುನಾಡಿನ ಪರಂಪರೆ ಗೊತ್ತಾವಡು ಬಂಡದ್ದು ಎಂಗ್ಳು ಅಕಾಡೆಮಿನಾಗ್ಲು ಶುರು ಮಾಡ್ತೀನಿ ಬೇತೆ ಬೇತೆ ಕಡೆ ಇಟ್ಟು ಶಾಲೆಗಳು ಮಾತ್ರ ತುಳುತ ಸಂಘವನ್ನ ಮಾಡ್ತಾ ಇಂಗ್ಳು ಮೂಲ ಒಂದು ಸಂಘ ಅವರು ಅಧ್ಯಕ್ಷರ ಸಂಘ ಯಾನೊಂಜಿ ಪಿಂಗಾರ ತುಳು ಸಂಘ ಅದು ಯಾನು ಗುರುಪುರಡು ಲೆಕ್ಚರ್ ಆದ ಪ್ರಮಾಣದಿತ್ತೆ ವರ್ಷಗಳ ಒಂಜಿ ಆಟಿನ ಕೂಟ ಕೊಡ್ಬೇಕು ಮನೆಲ್ಲ ಯಾರು ಆಡಿಗೆ ಹೋದಿತ್ತೆ ನಮ್ಮ ವಿದ್ಯಾರತ್ನ ಒಂಜಿ ಮಾಡ್ತಾ ಇಂಗ್ಲ ICT ಮಾಡಿ ತುಳು ಸಂಘ ಆ ಸಂಘದಲ್ಲಿ ಉದಾಹರಣೆ ತುಳಿತ ಬೇಲೆ ಮಾಡ್ಕೊಂಡು ಉಪ್ಪೇರು ಮೂಲ ಅವಡ ಏನೋ ಒಂದು ಅಂಚಾದು ದಯಪಡ ತುಳುತ ಸಂಸ್ಕೃತಿ ನಂಗೆ ಬೋಡು ಬೇತೆ ವಾ ಊರುಡ್ಲ ಲೋಕುಡ್ಲ ಇಜ್ಜಂದಿ ನಂಚಿನ ವಿಶಿಷ್ಟವಾಯಿನ ಸಂಸ್ಕೃತಿ ನಮ್ಮ ಒಂಜಿ ಸಮುದ್ರದ ಲೆಕ್ಕ ಸ್ವೀಕೃತಿ ನಮ್ಮಡ ಸ್ವೀಕಾರ ಗುಣ ಒಂಜಿ ಮಿನಿ ಭಾರತ ನಮ್ಮ ತುಳುನಾಡು ಅಂಡ ಮೂರು ಬೇತೆ ಬೇತೆ ಊರುದಾಗಲು ಬರ್ತದೆ ಬುಕ್ಕಾಗಲಿ ಫೈರಾಣ ಸಾಬುಜಿ ಎಜುಕೇಶನ್ ಬರ್ತೇರು ಮೂಲೆ ಬೇಲೆ ಬರ್ತೇರು ಮೂಲೆ ಇಲ್ಲು ಬಿತ್ತರು ಮಾಡ್ತಾರೆ ಪಂಡ ಸಮುದ್ರದ ಲೆಕ್ಕ ಬರ್ತದೆ ಈ ಸಮುದ್ರ ಪೂರ ಕಡೆ ಸುದೆತ್ತ ನೀರು ಬತ್ತು ಸೇರುಡು ಸಮುದ್ರ ಇದು ಸ್ವೀಕಾರ ಮಾಡ್ಕೊಂಡು ಅಣ್ಣ ಒಂಜಿ ಕಜವುಳಿನ ಮಾತ ಶುದ್ಧೀಕರಣ ಮಲ್ತದೆ ಸ್ವೀಕಾರ ಮಾಡ್ಕೊಂಡು ಅಂಚ ನಮ್ಮ ಈ ತುಳುನಾಡದ ಒಂಜಿ ಗುಣ ಅಂಚ ಅದು ಇದಕ್ಕೆ ತುಳುನಾಡು ಏನು ಮಾತ್ರ ಒಳ್ಳೆ ಪೂರ ತುಳು ಇರೋದು ಲೆಕ್ಕ ಇತ್ತ ಬಹುರಾಷ್ಟ್ರೀಯ ಕಂಪನಿಗಳು ಬೈತದೆ ಬೆನ್ನಿ ಬೇಸಾಯ ಅಂತ ಕಮ್ಮಿ ಆಗ್ತದೆ ಯಾಂತ್ರೀಕರಣ ಆಗ್ತದೆ ಒಂಜಿ ವಾತಾವರಣ ಮತ್ತೆ ಬೇರೆ ಕಲುಷಿತ ವಾತಾವರಣ ಉಂಟಾಗ್ತದೆ ಹೂವೇ ಆಗಲ್ಲ ತುಳುತ ಸಂಸ್ಕೃತಿನ ಬುಡಂದೆ ಐನ ಆಚಾರ ವಿಚಾರ ನಮ್ಮ ಇನಿಕ್ಲ ಇಲ್ಲದ ಒಂದಿತ್ತ ಒಂಜಿ ದೈವದಲೇ ಸಾಪಡ ಒಂಜಿ ತರವಾಡ ಇಲ್ಲದ ಮಾತ್ರ ಓಲೋಳಿತೆಲ್ಲ ಬರ್ಪೇರು ಬಿಸುದ ಬರ್ತುಡು ಹಿರಿಯಾಗಲ ಕಾರ್ ಬತ್ತಿರಲ್ಲ ನಮ್ಮ ಒಂಜಿ ತರವಾಡದ ಇಲ್ಲದ ಮತ್ತೆ ಸೇರುವ ನಮ್ಮ ಪುಟ್ಟಿ ಇಲ್ಲಡೆ ರೇವಣ್ಕರ್ ಇಂಚಾನೆ ತುಳುತಾರೆ ಆಗ್ತದೆ ಅದು ತುಳುವರೇ ಆಗ್ತದೆ ರೇವಣ್ಣ ವಾ ಕಾರ್ಯಕ್ರಮಗಳ ಅದು ಇಂಜಿನ ಬಂದಿರೋದು ದಿಂಜ ಸಂಘ ಸಂಸ್ಥೆಗಳಾರು ನಮ್ಮ ಒಟ್ಟಿಗೂ ಉಪ್ಪುನಾರು ಅಂಚಾದ ನಮ್ಮ ಸಂಸ್ಕೃತಿನ ಒರಿಪುನಂಚಿನ ಕೆಲಸರು ವಿದ್ಯಾಸಂಸ್ಥೆಗಳ ದಿಂಜ ಆವಡು ದಯಪಂಡ ಎಲ್ಲೆದ ನಾಗರಿಕರ ನಿಕ್ಕಲು ಏನಿತ್ತ ಇವತ್ತಿನ ಮಕ್ಕಳೇ ಮುಂದಿನ ಜನಾಂಗ ಅಂಚಾದ ನಿಕ್ಕಲೆಗೊಂದು ಮನಸ್ಸಿಡುಕೊಳ್ಳುಂಡ ಎಂಕಲ ಕಾಲೇಜ್ ಎಂಕಲ ವಿದ್ಯಾಸಂಸ್ಥೆ ಆಟಿದ ಕಾರ್ಯಕ್ರಮ ಆತಡು ಕೆಡ್ಡೆಸದ ಕಾರ್ಯಕ್ರಮ ಆತಡು ಪರ್ಬ ಆತಡು ಅವು ಪಂಡ ದಾದ ಅಂದು ಪನ್ಪುನಾಡೆ ಮುಟ್ಟ ನಿಕ್ಕಲೆ ಕೊಂಚ ವಿಚಾರ ಮೂಲಭೂತವಾದ ಜ್ಞಾನ ಬರ್ಪುಡು ಐನ ನಿಕ್ಕಲು ಕೊಳೆಪವರ ಬೊಕ್ಕ ನಿಕ್ಕಲು ಮಲಯಾಳ ನಿಕ್ಕಲ ಜೋಗ್ಲೆ ಮನ್ಪಾದ ಇಂಚ ಸಂಸ್ಕೃತಿ ಪಂಡ ತಲೆಮಾರು ನಮ್ಮ ಹೂವೇ ಪಾತ್ರೆಲ್ಲ ಹೂವೇ ಮಲ್ಪುಂಡ ನಮ್ಮ ನರ್ವ ಪುಗೇಳು ಮುಂದದ್ದು ಮಾತಾಡುವ ಅದು ಲೆಕ್ಕ ಬಣ್ಣ ನಂಗೆ ಪುಗೇಳ್ಕೊಂಡು ಬೇತೆ ಉಳ್ಳೇರು ನಮ್ಮ ಹಿರಿಯದು ಅವು ಬೇರು ನಮ್ಮ
ಅಂಚಾದ ಮೂಲ ಸಂಸ್ಕೃತಿ ಮಲ್ಪೆರಬಲ್ಲಿ ಎಂಕ್ಲು ಸುಮಾರು ಕಡೆಗೆ ಪೋತ ಫಿರಯೂರು ಬಂದ ಪೋತ ಬೊಂಬೈಗೆ ಪೋತ ಅಲ್ಪ ಮಾತ್ರ ನಮ್ಮಗಳ ಎಡ್ಡೆ ಕಾರ್ಯಕ್ರಮ ಮಾಡ್ಬೇಕು, ತುಳಿತ ಕಾರ್ಯಕ್ರಮ ಮಲ್ಪೇರು, ಆಡಿದ ಕಾರ್ಯಕ್ರಮ ಮಲ್ಪೇರು, ಕನ್ನಡ ಸಾಹಿತ್ಯದ ಸಮ್ಮೇಳನ ಮಲ್ಪೇರು, ವಿಶ್ವ ತುಳು ಸಮ್ಮೇಳನ ದುಬೈಡ್ ಆದ್ರೆ ಹೆಂಗ ಪೋತ ಅಂಚ ತುಳುವೇರು ಓರೋಲು ಉಳ್ಳೇರ ಅಲ್ಪ ಉಜ್ಜ ತುಳು ಕೂಟ ಜನ ಕನ್ನಡ ಸಂಘ ಈ ಜನ ಜಾತಿ ಕೂಟಗಳು ಬೇತೆ ಬೇತೆ ಸಂಸ್ಥೆಯಲ್ಲಿ ಬಂಟರ ಸಂಘ ಬಿಲವರ ಸಂಘ ಇಂಚ ಬೇತೆ ಬೇತೆ ಮಾಡ್ತಾರೆ. ಇತ್ತೆ ಅಕಾಡೆಮಿ ಆಗ್ತಾರೆ, ತುಳು ಅಕಾಡೆಮಿ ಆಗ್ತಾರೆ, ಬ್ಯಾರಿ ಅಕಾಡೆಮಿ ಆಗ್ತಾರೆ, ಕೊಂಕಣಿ ಅಕಾಡೆಮಿ ಆಗ್ತಾರೆ. ಪೂರ ಅಕ್ಕಲಕ್ಕಲ್ನ ಬದುಕದ ಸತ್ವದಾಯಿತ ತತ್ವದಾದ ಪಂಪಡಿನ ತಿರಿಪವನಚಿನ ಬೇಲೆ ಸಮ್ಮಿಶ್ರ ಸಂಸ್ಕೃತಿ ಭಾರತದ ಒಂಜಿ ನಿಜವಾಯಿನ ಆತ್ಮ ಅವೇನು ಜನಪದ ತಿರಿಪವನಚಿನ ಕೆಲಸ ಮಸ್ತ್ ಆವೊಂದುಂಡು. ಮಾಡಿ ಒಡಿಯೂರುಡು 25ನೇ ತುಳು ಸಮ್ಮೇಳನ ಆಡು ಒಡಿಯೂರುಡು ಆಯ್ತು ಈ ಗುರುಕಾರನದ ಗೌರವ ಕೂರ್ತಿದ್ದೇರು ಆನೆ ಚೇತಪ್ಪ ಮೀನರ ಆ ಕಾರ್ಯಕ್ರಮ ಬತ್ತಿತ್ತೇರು. ಬೇತೆ ಬೇತೆ ಸಂಸ್ಥಾನಗಳು ಶಾಲೆಗಳು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಯೂನಿವರ್ಸಿಟಿ ಲೆವೆಲ್ ಇನ್ನು ತುಳು ಪೀಠ ಉಂಡು ಯೂನಿವರ್ಸಿಟಿ ಇಂಚ ತುಳುಕು ಬೋಡಿದ ಬಿತ್ತನಾತ್ ಬೇಲೆ ಅಪ್ಪಡಾಂಡ ಆವಡಾಯಿನ ಮುಖ್ಯವಾಯಿನ ಬೇಲೆ ಉಂಡು ಅವು ಆತಜಿ ನನಲ ಎರ್ಮನೆ ಪರಿಚಯದಡು ತುಳು ಸೇರುಡು ಪಂಚದ್ರಾವಿಡ ಭಾಷೆಲು ತುಳೆ ಐನು ಪ್ರಧಾನವಾಯಿನ ಭಾಷೆಲು ಕನ್ನಡ, ಮಲಯಾಳ, ತೆಲುಗು, ತಮಿಳು, ತುಳು ಈ ಬೇಕ 4 ಭಾಷೆಗಳ ಅಕಾಡೆಮಿ ಎಂದು ಸಂವಿಧಾನದ ಮಾನಾದಿಗೆ ದಿಕ್ಕದ ನಮ್ಮ ಎಷ್ಟು ಪುಣೆ ಎಲ್ಲ ಇದ್ರಾಡ ಇದಾಯೆ ಬೇಲೆ ಮಲ್ಪಡ ಆಯನಗಳು ಮಲ್ಪುಜರು ಅಂಚಾದ ಎರ್ಮನೆ ಪರಿಚಯದ ಸೇರಿದು ಅವು ನಮ್ಮ ರಾಷ್ಟ್ರೀಯ ವಾಹಿನಿ ದುಮ್ಮು ಬರಡು ನಮ್ಮ ತುಳು ಸಂಸ್ಕೃತಿ ನೆಗಪ್ಪಣ್ಣು ಪನ್ನೊಂದು ಇಲ್ಲೇ ಜೋಕುಳು ನಿಕ್ಕಳು ಪಣ್ಣ ಪೂರ ಅರ್ಥ ಒಂದು ಅಂಡ ಇಂಥ ಆಟಿದ ಒಂಜಿ ಕೊಲ ಒಂಜಿ ಪರಿಚಯ ನಿಗಳು ಮಲ್ಕೊಂಡ ಯಾವೊಂದು ಪಣ್ಣೊಂದು ಇಡೀ ಲೆತ್ತದ ನಿಕ್ಲೆಡ ரெண்டு பாத்திரக்கு அவகாசம் ಮಾಡ್ಕೊಂಡು ನಂಚಿನ ಸಂಸ್ಥೆದ ಗುರುಕಾರರಿಗೆ ಮುಲ್ಪದ ಮಾತ ಶಿಬಜಿ ಬರ್ದಗಳಿಗೆ ನಿಕ್ಲೆ ಜೋಕ್ಲೆಗೆ ಊರ್ದಗಳಿಗೆ ಮಾತ ಸೊನ್ನೆ ಪಾತ್ರ ಇರಾಕದ ತುಳುನಾಡದ ಬಗೆಟ್ ಬಾರಿ ಪೊರ್ಲುಡು ಪಾತೆರ್ದು ಈಗಲ್ಲ ಏನನ್ನು ದಿಂಜ ಮಾಡ್ತಾರೆ ಇರೆಗೆ ಸೋಲ್ಮೆಲಿ ಸರ್ ಅಂಚೆನೆ ನಮ್ಮೇಲೇಸುದ ನನೊಂಜಿ ಬಿನ್ನೆರಾಯಿನ ಸೇಸಪ್ಪ ಅಮೀನ್ ಕೆ NSS ಕೋಆರ್ಡಿನೇಟರ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಮೇರು ದುಂಬಾತಗ ಬದದು ಇನಿತ ಲೇಸುದ ಬಗೆಟ್ ರೆಟ್ಟು ಪಾತೆರಡು ಪಂದು ಭಿನ್ನೈತೊಂದುಲ್ಲ ಕಿನ್ನೆ ಜೋಕ್ಲ ನೋಟು ಗೊಂಜಾತ್ ಕಿನ್ನೆ ಜೋಕ್ಲ ನೋಟಿಗೆ ಎಂಚಿನ ಪಾತೆರಡು ಅನುಪುನ ಎನ್ಕೊಲ್ಲು ಅವೇ ಆಲೋಚನೆ ಮಾತಾಡಿದ್ದೆ ತುಣಗ ಈ ಕಿನ್ನೆ ಜೋಕ್ಲಲ್ಲಿ ಎಂಚ ಕಲ್ಪೋಡು ಅನುಪುನ ನಿಂತು ತುಣಗ ಈ ಮುಲ್ತ ಶಾಲೆತ ಟೀಚರ್ಸ್ ನಗ್ಲೆ ತುಣಗ ಭಾರಿ ಖುಷಿ ಆಯ್ತು ನಿಗ್ಲೆ ಪೂರ ಅಭಿನಂದನೆ ಸಲ್ಲಿಸತ್ತೆ ಈ ಕಾರ್ಯಕ್ರಮನ ಕಜ್ಜನ ಮಲ್ತನ ಮಿಟ್ಟ ಚಾವಡಿಟ್ಟು ಉಲ್ಲ ಹಂಚಿನ ಈ ಸಂಸ್ಥೆದ ಮುಖ್ಯಸ್ಥರಾಯಿನಂಚಿನ ರೇವಣ್ಕರ್ ಸರ್ ಮಲ್ಲ ಒಂಜಿ ಬಂದು ಪಂಡ ತಪ್ಪಿಚ್ಚಿ ದಯಪಂಡ ಸಾಹಿತ್ಯ ಲೋಕ ಅವಡು ಸುಮಾರು ಒಂಜಿ 2-3 ಜೋಕುಲು ತೆಚ್ಚಿ ಒಂದು ಜೋಕುಲು ಕಲ್ತುಂದುಲ್ಲ ಪಂಡ ಈ ಕೊಂಚ ಸಂಸ್ಕಾರ ಆಧಾರದ ಆರಂಭ ಪಂಪೆ ಅಂಚಾತ ಎಂಕ್ಲ ಮೂಲಿನ ಪೋನ್ ಬಣ್ಣಗ ಈ ಸಂಸ್ಥೆಲ್ಲ ಈತೊಂಜಿ ಜೋಕುಲು ಉಲ್ಲ ನಾನು ಅನ್ಪುನವು ಎಣ್ಣೆತ್ತಿದ್ದಾನೆ ಈ ಸಂಸ್ಥೆ ಉಲೈ ಬಣ್ಣಾಗ ಗೊತ್ತಾಗ ಮೂಲ ಒಂದು ಈತ ಜೋಕುಲು ಕಲ್ತೊಂದುಲ್ಲ ಅವಳ ಕಿನ್ನೆ ಜೋಕುಲು ಮೂಲ ಉಲ್ಲೇರು ಬಹುಶಃ ನಮ್ಮ ಕನ್ನಡ ತುಳು ಈ ಭಾಷೆತ ನೆಲದ ಸಂಸ್ಕೃತಿನ ಕಲ್ಪವನಂಚಿನ ಕೆಲಸ ಭಾರಿ ಮಾತೊಂದಿಲ್ಲ ಅಂಚಾತ ಏನು ನನ್ನ ವೈದಿಕ ನೆಲೆಟ್ಟು ಹರಿಗೆ ಏನು ಕೃತಜ್ಞತೆ ಸಲ್ಲಿಸೋದಲ್ಲೇ ಬುಕ್ಕ ನಮ್ಮ ಒಟ್ಟಿಗೆ ಉಲ್ಲ ಏನಂಚಿನ ಭಾಸ್ಕರ್ ರೈ ಸರ್ ಆರು ಯಾನಂಜಿ PUC ಕಲ್ತೊಂದಿಪ್ಪನಾಗ ಸಂಪಾಜೆಟ್ ಕಲ್ತೊಂದಿತ್ತೆ ಅಪ್ಪಗ ಜಬ್ಬರ್ ಸುಮೋ ಎಂಕ್ಲೆಗೆ ಬಾರಿ ಬಾರ ಮಲ್ಲೊಂಜಿ ಪ್ರೀತಿತ ಅಣ್ಣನ ಕೆಟ್ಟನಾರು ಎಂಕ್ಲೆಗಳ PUC ಕಾಲೇಜ್ ಇಟ್ಪುನಾಗ ಎಂಕ್ಲೆಗೆ ಯಕ್ಷಗಾನಕ್ಕೆ ಒಂದೇ ಅಭಿರುಚಿನ ಎಂಕ್ಲೆಗೆ ಮೂಡ್ಸಲ್ಕೊರೆ ಕಲ್ಲು ಬಂಡಿ ಬಂಡ ಒಂಜಿ ಬಾರಿ ಮಲ್ಲ ಯಕ್ಷಗಾನಗ ತೆರ್ಮೇನ್ ಕೊರ್ನಂಚಿನ ಊರು ಅಂತ ಅವಳು ಸುಬ್ಬಯ್ಯ ಸಂಪಾಜೆ ಜಬ್ಬರ್ ಸುಮೋ ಅದು ಮಾತ್ರ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಯಕ್ಷಗಾನದ ಅರ್ಥಧಾರಿಕೆ ಗೌರವ ತಾಳಮದ್ದಳೆ ಅಜ್ಜನ ತಾಳಮದ್ದಳೆ ಕೇಳನಾಗ ಎಂಕ್ಲೆ ನೆನಪು ಬರ್ಪನ ಭಾಸ್ಕರ್ ರೈ ಕುಕ್ಕುವಳಿ ಆ ಜಬ್ಬರ್ ಸುಮೋ ಬುಕ್ಕರಿ ನಮ್ಮ ಪ್ರಭಾಕರ್ ಜೋಶಿ ಮಕ್ಕಳ ಮಾತ್ರ ಅರ್ಥಗಾರಿಕೆ ತೂಪುನಾಡ ಎಂಕ್ಲೆ ಒಂಜಿ ಯಕ್ಷಗಾನದ ಗತ್ತೆ ಒಂಜಿ ಬೇತೆ ಅಂತೇವನ್ ಅಂಚಿನ ಒಂಜಿ ಮಲ್ಲ ಭಿನ್ನೆ ಇನಿ ಈ ಕಾರ್ಯಕ್ರಮ ಬರ್ತದೆ ಒಂಜಿ ಬಾರಿ ಎಟ್ಟೆ ಪುಲಪುನ ಕೊರ್ನಾರು ಜೋಕ್ಲೆಗೆ ಏತ ಅರ್ಥ ಅನ್ನೋ ಗೊತ್ತಿದ್ದಿ ಬಟ್ ಮೂಲ ಅಂತ ಮಲ್ಲ ಜೋಕ್ಲೆಗೆ ಪಣ್ಣ ಅಂಚಿನ ಅರ್ಥ ಆದಿಪ್ಪು ನೆನ್ನೆ ಆಟಿ ತಿಂಗಳ ವಿಶೇಷಗಳು ಮುಖ ಎಂಚೆ ಬರ್ತದೆ ಆ ತಿಂಗಳ ಮಹತ್ವವನ್ನು ಬಾರಿ ತೆರಪದು ಕೊಡ್ತಾರೆ ಮುಖ ರವೀಂದ್ರ ಮಾಸ್ಟರ್ನ ಪನ್ನೋಡ ಇಚ್ಚಿಪ ಒಂಜಿ ನಮ್ಮ ಉಡುಪಿ ಜಿಲ್ಲಾಧಿಕಾರಿ ಆತಿದ್ದೇರು ವಿದ್ಯಾಕುಮಾರಿ ಆರು ಕಲ್ಪೈನಂಚಿನ ವಿದ್ಯಾರ್ಥಿ ಅಂಚಿಪ್ಪನಾಗ ನಮ್ಮ ಊರ್ತಾರ ಒಂಜಿ IAS ಆಫೀಸರ್ ಆತ ಒಂಜಿ ಡಿಸ್ಟ್ರಿಕ್ಟ್ ಕಮಿಷನರ್ ಆದ ಬರ್ಬಂಡ ಆಯ್ತ ಪೆರ್ನೆ ನಮ್ಮ ಊರಿಗೆ ಉಂಡು ಬಂತ ಐಕೆ ರವೀಂದ್ರ ಸರ್ ನಮ್ಮ ಪಾತ್ರಲ್ಲ ಕೊಂಡಾಡ್ಬೇರು ಆ ಶಾಲೆಗೆ ಅಂಚಿನ ಒಂಜಿ ಎಲ್ಲೇ ಶಾಲೆ ಐಟ ಒಂಜಿ ಬಿಳೈನಂಚಿನ ನಿಗ್ಲಂಚಿನ ಎಲ್ಲೇ
కింద ಶಾಲೆಗೆ ಕಲ್ತದ್ದು ಒಂಜಿ ಮಲ್ಲ ಪೊಸಿಷನ್ ಪೋಯಿನಾರು ಅಂತ చెప్పినాಗ ಇಂತ ಬಾರಿ ಖುಷಿ ಆಗೊಂಡು ಬೊಕ್ಕ ಈ ಶಾಲೆತ ಪ್ರಾನ್ಸಿಪಾಲರ್ ಬೊಕ್ಕ ಈ ಚಾವಡಿ ಡಿಪ್ಪನಂಚಿನ ಬಿನ್ನರೆ ಎನ್ನ ಸಹೋದರಿ ಮಿತ್ರರೇ ಒಂದಾತ ವಿಷಯನ ಪಂತರು ಇದು ನಮಕ್ ಒಂಜಿ ಜಿಜ್ಞಾಸೆ ಪಂಡ ಆಟಿಡೊಂತಿನ ಬೋಡ ಆಟಿದ ಗಮ್ಮತ್ ಬೋಡ ಅಂದ್ ಬಾರಿ ಒಂಜಿ ಚರ್ಚೆ ಆ ವಿಷಯ ಆಯ್ತು ಆಟಿಡೊಂತಿನ ರಾಯಿ ಮಲ್ಪೋಡ ಕಷ್ಟ ತಿಂಗಳು ಐನ್ ಮಲ್ಪನಂಚಿನ ಸಂಭ್ರಮ ಮಲ್ಪನಂಚಿನ ಹೆಂಚಿನ ಉಂಟು ಜೋಕ್ಲ ಏಮಂತೆ ಆಟಿಡೊಂದಿನ ಅವಡೆ ಬೇತೆ ಬೇತೆ ನಮ್ಮ ನೆಲದ ಸಂಸ್ಕೃತಿಯನ್ನು ತೋಚಿಪೋನಂಚಿನ ಕೆಲಸ ಮಲ್ಪೊಡೆ ಬಾರಿ ಖುಷಿ ಆಯ್ತು ಒಂಜಿ ಬಾಲೆ ಒಂಜಿ 2-3 ಜೋಕುಲು ಒಂಜಿ ಬೇತೆ ಬೇತೆ ನಮ್ಮ ಹಿರೇಕಲಿನ ಬಗ್ಗೆ ಪಣ್ಣಗ ತೆರಿಪೋನಂಚಿನ ಕೆಲಸ ಹಾವೋಡು ಎಲ್ಲೆಲ್ಲ ಜೋಕ್ಲಿಗಿನಿ ಏನ ಎಟೋ ಕಣ್ಣ ನಮ್ಮ ಕಟ್ಟಡ ಸಂಸ್ಕೃತಿ ಬರೋದುಂಟು ಮಲ್ಲ ಮಲ್ಲ ಕಟ್ಟಡದ ಉಲಾಯಿ ಕಲ್ಪನಂಚಿನ ಜೋಕ್ಲಿಗೆ ಬಲ್ಲೆ ಎಂಚೆಪುಂಡು ದೆಯ್ಯ ಎಂಚೆಪುಂಡು ಅನ್ಪುನ ಗೊತ್ತಿಜ್ಜಂದನ ಕಾಲ ಈನಿ ಕಾಲಘಟ್ಟ ಅಂಚೆಪ್ಪನಾಗ ನಮ್ಮ ಜೋಕ್ಲೆಗ್ ಬೇತೆ ಬೇತೆ ಈರೆಕ್ಲೇನ ಬಸಲೆ ಹೋವು ಪದಪೆ ಹೋವು ತೇವು ಹೋವು ಅನ್ಪುನ ಗೊತ್ತಿಜ್ಜನ ಕಾಲಟು ಆ ಒಂಜಿ ರೂಮ್ ತೊಲೆ ಪೋನಾಗ ಜೋಕ್ಲು ಬಾರಿ ಶೋಕುಡು ಐನ್ ಬಗ್ಗೆ ವಿವರಣೆ ಕೊರೊಂದಿತ್ತೇರು ನಿಜವಾದ ಅವು ನಮಕ್ ಬೋಡು ಯಾಕಂದ್ರೆ ನಮ್ಮ ಮೂಲತ ಸಂಸ್ಕೃತಿ ಎಂಚಿನ ಉಂಡು ಅನ್ಪುನ ದಿನನಿತ್ಯ ಎಂಚಿನ ಬಳಕೆ ಮಾಡ್ತದಿಲ್ಲ ಐನು ನಮ್ಮ ಗೊತ್ತಿಜ್ಜಂತನಂಚಿನ ಕಜ್ಜ ಅವನುಂಡ ಅನ್ನೋ ಸ್ಥಿತಿಟ್ ಇಂಚಿನ ಆಟಿದ ಒಂಜಿ ಕೆಲಸ ಆಟಿದ ಕಜ್ಜ ಮಲ್ಪಡೆ ಹಾಕೊಂಡು ಬೊಕ್ಕ ನಮಕಾಪುಡು ಆಟಿಡ್ ಆನೆದ ಕಾಲದ ಇನ್ನಿತ ಅವು ತೆನಸುಂಡು ಅವು ತೂನಗೆ ಇಲ್ಲಿ ಗಮ್ಮತ್ತು ತೋಜುಂಡು ಆನೆ ಅವು ಕಷ್ಟ ಇತ್ತೇನು ತೇವಾಡು ಆತ ಆನೆ ತಿಕ್ಕೊಂಡಿತ್ತಿನ ಸುಲಭದ ತಿಕ್ಕೊಂಡಿತ್ತಿನಂಚಿನ ಪರಿಸರ ತಿಕ್ಕುನಂಚಿನ ನಿಸರ್ಗದ ತಿಕ್ಕುನಂಚಿನ ಅವು ತೇವಾಡು ಅಥವಾ ತಿಮರೆ ಆವಡು ಅತಂಡ ಬಸಳೆ ಆವಡು ತಜಂಕ್ ಆವಡು ಚರ್ಮೆ ಆವಡು ಒಂದು ಮಾತ್ರ ನಮಕ್ ಇಲ್ಲದ ಒಟ್ಟು ತಿಕ್ಕೊಂಡಿತ್ತಿನ ಎಂಕಿತ್ತಲ ನೆನಪುಂಡು ಎಂಕ್ಲನ ಇಲ್ಲಟ ಕೌತೆ ಕುಂಬಡ ಮತ್ತೆ ಕಟ್ಟದಿ ಇರುದಿತ್ತ ಮಾಡ್ದ ನೆಕ್ಟ್ ಪಕ್ಕಷ್ಟ ಐದು ಕಟ್ಟದಿ ಇನ್ನ ದಾಪಂಡ ಆಟಿ ತಿಂಗಳು ಬರ್ಸ ಜೋರ್ ಇಪ್ಪುಡು ಪಿದೈ ಪೋರ ಸಾಧ್ಯ ಹೆಚ್ಚಿ ಎಂದು ಅಂಚನೆ ಮರಿಯಾಲ ಬೋಡ ಏನಂಚನೆ ಕನಕನ ಮಾತ ಎಂಕ್ಲ ಅಟ್ಟಿ ಹೋಯ್ತೊಂದಿತ್ತ ದಾಪಂಡ ಈ ತಿಂಗಳು ಪಿದೈ ಪೋರ ಆಪಿಜಿ ಎಂದು ತೂಗು ಬಾರ್ತು ಆಯ್ತು ತಿನ್ಪುನಂಚಿನ ಕಾಲ ಇತ್ತಂದು ಇತರ ಜೋಕ್ಲಿ ಹೋಲ್ ತಿಕ್ಕಲು ಸಾಧ್ಯ ಉಂಟು ಎಂಕ್ಲೆಗ ಮರಿಯಲ ಪಂಡ ಒಂಜಿ ಆರ್ಟ್ ಒಂಜಿ ಖುಷಿತ ದಾಪಂಡ ಅಪ್ಪಗ ಎಂಕ್ಲೆ ರಜೆ ತಿಕ್ಕೊಂಡಿತ್ತು ವರ್ಷದ ರಜೆ ನಂಡ ಆಟಿ ತಿಂಗಳದ ರಜೆ ಎಂಕ್ಲ ಕೊಡಗಟ ತುನಗ ಶಾಲೆಗೆ ರಜೆ ಇತ್ತೆ ಓಲ್ ಏಪ ಬರ್ಸ ಅಪ್ಪಗ ರಜೆ ಬರ್ಪುನ ಅಪ್ಪ ಎಂಕ್ಲೆಗೆ ಒಂಜಿ 15 ದಿನ ರಜೆ ಅವು ಆಟಿ ತಿಂಗಳು ತಿಕ್ಕೊಂಡಿತ್ತು ಅಪ್ಪಗ ಎಂಕ್ಲೆಗೆ ಆಟಿ ತಿಂಗಳ ಇಲ್ಲ ಡಿಪ್ಪನಂಚಿನ ತಿನ್ನ ಪಿದೆ ಪೋರ ಅವಕಾಶ ಉಂಟಂದೆ ಅಪ್ಪ ತಿಂಡಿ ಓವುಲ ಇಜ್ಜಂದು ಇಲ್ಲಿ ತೆಂಚಿನ ಉಂಡು ಐನ್ ಗೊತ್ತಿನ ಆಯ್ತು ಅಂಚನೆ ಆ ಪೆಲ್ತರಿನ ಬೊತ್ತದ ಇನ್ನು ಬುದ್ಧತು ಅರಿತೊಟ್ಟಿಗೂ ಮಿಕ್ಸ್ ಮಲ್ತದ್ದು ಉಂಡೆ ಮಲ್ತದ್ದು ತಿನ್ನೋದಿತ್ತ ಐಕೆ ಪಂದನ ಮಾತ್ರ ಮಿಕ್ಸ್ ಮಲ್ತ ತಿನ್ನೈತ ಅಂಚಿನ ಅಂದಿತ್ತು ಕಂಡಟ್ ಬೆಲ್ಪುನಂಚಿನ ಈ ಟೈಮ್ ಟು ಲಾಮ್ ತಿಕ್ಕೊಂಡಿತ್ತಂಡ ಪದ ಬೇತೆ ಬೇತೆ ನಮ್ಮ ಲಾಮ್ ಇಕ್ಕೊಂತ ಐನ ತಿನ್ನರ ಎಂಕ್ಲಿಗೆ ಅವಕಾಶ ಹೊಂದಿತ್ತು ಅಂಡ ನಿನ್ ಮಾತ ತೋನಾಗ ನಮ್ಮ ಕಿತ್ತದ ಜೋಕ್ಲಿಗೆ ಅವು ಇಜ್ಜತ್ತ ಐನ್ ತೆರಿಯೋನಂಚಿನ ಭಾಗ್ಯ ಅನ್ಲ ಇತ್ತದ ಈ ಕಾಜ್ಯದ ಆವರು ಅನ್ಪುನಂಚಿನ ಒಂಜಿ ಆಶೆ ಈಡೇರಿಕೆ ಆತಂಡು ಬಹುಶಃ ನಮ್ಮ ತಗೊಂಡ್ ಬಂದಾಗ ನಮ್ಮ ಸಂಸ್ಕೃತಿ ಓಡೆ ಹೋಗುದುಂಡು ಇನಿ ನಮ್ಮ ಸಂಸ್ಕೃತಿ ಪಾಶ್ಚಾತ್ಯ ಸಂಸ್ಕೃತಿ ಒಟ್ಟಿಗೂ ಹೋನಾಗ ನಮ್ಮ ಮದುಮೆ ಆವಡು ನಮ್ಮ ಕುಟುಂಬದ ಕಜ್ಜಲ ಆವಡು ಅಥವಾ ಇಂಚಿನ ಪರ್ಬಲ್ ಆವಡು ಅವಲ ದಿಕ್ಕು ತಪ್ಪುನಂಚಿನ ಕಾಲ ಬಂದಾಗ ಇಂಚಿನ ಕಾರ್ಯಕ್ರಮ ಮಲ್ಪಡೆ ಆಪಡು ಈಗ ಬಂದ ಕೆಡ್ಡಸ ಆವಡು ದೀಪಾವಳಿ ಆವಡು ಅದಕ್ಕೆ ವಿಶಿಷ್ಟವೇನು ಉಲ್ಲೈನಂಚಿನ ಕಾರ್ಯ ಅಂಡ್ ನಮ್ಮ ತೆರಿಪವನಗ್ಲಿ ಏರುಳ್ಳೇರು ರವೀಂದ್ರ ಸರ್ ಅಂಚಿನಾಗ್ಲಿ ಹಿರಿಯ ರೀತಿಯಿಂದ ಏನಂಚಿನ ಜೋಕ್ಲೆ ಪಂಡು ಬರ್ಪನಾಗ್ಲಿರ್ತಾರೆ ಆಡ ಇಂದ ಏಟೋ ಏನಂಚಿನ ಟೀಚರ್ಸ್ ನಗ್ಲಿಗೆ ಐತ ಬಗ್ಗೆ ಗಮನ ಇದ್ದಂಡ ಆತ ಬಗ್ಗೆ ತೆರಿಯದ ಪುರ್ಸೋತ್ ಇದ್ದಿದ್ದ ಪಂಡ ನಮ್ಮ ಪಠ್ಯಕ್ರಮ ಅಂಚನೆ ಉಂಟು ದಾಪಂಡ 3 ತಿಂಗಳು ಎಕ್ಸಾಮ್ ಬರ್ಪನಾಗ ಬಂದಾಗ ಐಕ್ ಪಂಡ ಮಾತು ಬಪ್ಪ ಐಕ್ ಬೋಡೆನ ಸುತ್ತಮುತ್ತ ವಿಷಯ ಪಂಡ್ಯ ನಮ್ಗೆ ಆಕತ್ ಈ ಪಂಡ್ಯದ ಅವಕಾಶ ಇತ್ತಲ್ಲ ಅವು ಪಂಡಿಲ್ಲ ನಮ್ಮ ಜೋಕ್ಲೆಗೆ ಉರುಚಿಸಿ ಬಂದ್ಪುನ ಅಂಚಿನ ಕಾಲಘಟ್ಟ ಅಂಚದ ಎಂಕ್ಲೆ ಟೈಮ್ ಉಂಟು ಎಂಕ್ಲೆಗೆ ಒಂಜಿ ವಾರ್ಷಿಕವಾಗಿ ಅಂಚಿನ ಪರೀಕ್ಷೆ ಇತ್ತಂದ್ರೆ ಇತರ ಕಾಲಘಟ್ಟ 3 ತಿಂಗಳು ಒಂದೊಂದು ಪರೀಕ್ಷೆ ಬಂದಾಗ ನಮ್ಮ ಪಠ್ಯಡಿತನೇ ವಿಷಯನೇ ಪಂಡ್ಯರ ತೆರಿ ಅಂತ ಅಂಚಿನ ಕಾಲ ಇನಿ ಬಂದಾಗ ಅದಕ್ಕೆ ಆ ಅಂಚಿನ ನಿಟ್ಲ ಆ ಶೆಡ್ಯೂಲ್ ಒಂಜಿ ಟೈಮ್ ಇಟ್ಲ ಇಂಚಿನ ಮಲ್ತದ ಪಂಡ ಅವ್ರಿಗೆ ಗ್ರೇಟ್ ಅಂಚಿನ ಜೋಕ್ಲೆ ನಿಗ್ಲೆಗೆ ಎಂಕ್ಲ ಏತ್ ವಿಶೇಷ ಪಂಪಂದು ಗೊತ್ತಿದ್ದಿ ನಿಗ್ಲೆ ಮಾತ ಆಟಿದ ತೆನಸು ಉಂಡು ಅಂದಾಗ ನಮ್ಮ ಜೋಕ್ಲೆ ಮಾತ ಗೊತ್ತಿಪ್ಪ ಅಟ್ಲೀಸ್ಟ್ ಐನ ಒಂಜಿ ರುಚಿನ್ ತೂಪನಂಚಿನ ಕೆಲಸ ಅನ್ಲ ಇನ್ ಯಾವ ಪುನು ಅಂತ ಖುಷಿ ಕೊಡ್ಪನ ಅಂಚನೆ ರೇವಂತ್ ಸರ್ ಥ್ಯಾಂಕ್ಸ್ ಪಂಪೆ ಈಗ ಒಂದು ಕಾರ್ಯಕ್ರಮಕ್ಕೆ ನಾನು ಲೆಕ್ಕ ಒಂದು ಬಿಂದೇರ್ನ ಒಂದು ಗೌರವನ ಕೊಡ್ತೇವೆ ನಿಗ್ಲೆ ಪವರೇ ಇಲ್ಲ ಈ ಒಂದು ಕಾರ್ಯಕ್ರಮ ಮಲ್ಪಲೆ ಒಂದು ಮಾತ್ರ ತುಳತ ಕಾರ್ಯಕ್ರಮ ಪೂರ ಮನ್ಪಲೆ ಸರ್ ದಯಪಂಡ ನಮ್ಮ ಜೋಕ್ಲೆಗೆ ಗೊತ್ತಾವಡು ನಮ್ಮ ಜೋಕುಲು ನಮ್ಮ ಸಂಸ್ಕೃತಿನಿ ಏಪ ತೆರಿಯನ್ ಪೋಪ ಐಕೊಂಜಿ ವಿಶಿಷ್ಟತೆ ಉಂಡು ನಮ್ಮ ಭಾಸ್ಕರ ಐಕ್ಲೆ ಗೊತ್ತುಂಡು ಅವೊಂಜಿ ಒವೇ ಕಾರ್ಯಕ್ರಮ ಅವರಲ್ಲ ಐಕ ವಿಶಿಷ್ಟತೆ ಉಂಡು ಐನ ನಮ್ಮ ತೆರಿಯಂತು ಮಲ್ಕಂಡ ಬಾರಿ ಒಂಜಿ ಪೂರ ಕಜ್ಜಲ
ಲಾಯಕದ್ದು ಬರ್ಬಿಟ್ಟು ಬಂತು ಅವಕಾಶ ಕೊಡೋನಿಗ್ಲೆ ಪೂರ ಏನು ಸೊಲ್ಮೆನ್ ಸಂದವೆ ಭಾರಿ ಪೊರ್ಲುದ ಪಾತೆರ ಸರ್ ಇರೆಗು ಸೊಲ್ಮೆಲು ನನ್ನ ದುಂಬುಗು நம்மிலேசுத பின்னேராய் நஞ்சின ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮೆರೆಕು ಮಿತ್ತ ಚಾವಿಡಡಿ ಓಲಗಾತಿನ ಮಾತಾ ಗಣ್ಯರು ಶಾಲು ಪೊದೆತದ ಮಾನಾದಿಗೆ ಮಲ್ಪೋಡು ಬಂದು ಭಿನ್ನೈತೊಂದಲ್ಲ. ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮಾಜಿ ಸದಸ್ಯರು, ಕರ್ನಾಟಕ ಜಾನಪದ ಯಕ್ಷಗಾನ ಮತ್ತು ತುಳು ಸಾಹಿತ್ಯ ಅಕಾಡೆಮಿ ವಿಶ್ರಾಂತ ಪ್ರಾಧ್ಯಾಪಕರು, ಸರಕಾರಿ ಪದವಿ ಪೂರ್ವ ಕಾಲೇಜು ಗುರುಪುರ. ಇವರು ಕನ್ನಡ ತುಳು ಲೇಖಕರು, ಯಕ್ಷಗಾನ ಅರ್ಥಧಾರಿ, ಶಿಕ್ಷಣ ಸಂಪನ್ಮೂಲ ವ್ಯಕ್ತಿಯಾಗಿರುತ್ತಾರೆ. ಇವರಿಗೆ ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಕಾರಂತ ಸದ್ಭಾವನಾ ಪ್ರಶಸ್ತಿ ಪುರಸ್ಕೃತರು. ಇವರು ಹಲವು ಕೃತಿಗಳನ್ನು ರಚಿಸಿದ್ದಾರೆ. ಇವರಿಗೆ ಇಂದಿನ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. நம்மிலேசுದ ನೆನೊನ್ಸಿ ಬಿನ್ನೇರಾಯಿ ನಂಚಿನ ಸೇಸಪ್ಪ ಅಮೀನ್ ಕೆ NSS ಕೋಆರ್ಡಿನೇಟರ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಮೇಡ್ನ ಗೆಲ್ಮೆನು ಓದರೆ ಉಳ್ಳಿರು ಶ್ವೇತಾ ಮ್ಯಾಮ್. It's my immense pleasure to felicitate our guest, Dr. Sesappa Amin. Dr. Sesappa Amin was born and raised in Madikeri Taluk, Kodagu district. He completed his primary education at the Government Lower Primary School in Jodupala and his high school education at Madhe Maheshwara High School in Madenadu. He pursued his pre-university education at Sampaji Pre-University College and completed his undergraduate studies at Field Marshal K.M. Kariyappa College in Madikeri. He obtained his postgraduate degree in sociology from Mangala Gangotri, Mangaluru University. In 1998, he passed the National Eligibility Test exam. He earned his PhD from Kuvempu University by conducting research on the topic, a study of the impact of the Sri Narayana Guru movement on the Billava community in coastal Karnataka. He has authored more than 15 articles at both national and international levels. Professionally, he has served in various colleges in Mangaluru. He also been actively involved in extracurricular activities. He served as a National Service Scheme NSS Program Officer for 12 years and he was awarded the Best NSS Officer Award by Mangalore University in 2015. He served as the NSS Nodal Officer for Dakshina Kannada District during the COVID-19 pandemic and he is currently the NSS Coordinator for Mangalore University. He has participated in various district administrative programs and has been instrumental in organizing the Karavali Yuva Utsav continuously from 2016 to 2019. He is a lifetime member of the Kannada Sahitya Parishad, a member of the Mangalore Sociology Association and has served as its General Secretary. He has also contributed to academic governance as a member of the Board of Studies BOS and as chairperson of the Board of Examiners BOE in the Department of Sociology at Mangalore University. We are really proud of you, sir, and I wish you all the best. Thank you.
ಸಹಕಾರ ಕೊರ್ನಂಚಿನ ಗಿರಿಜಕ್ಕ ಎಂಬುದು ಅರೆನ ಕಂಡ ಕೊಡ್ದು ಒಂಜಾತಿ ಪೊರ್ತು ನಮಕ್ ಗೊಬ್ಬರ ಎಂದು ಕೊಡ್ದಿತ್ತು ಅರೆಗೆ ಸನ್ಮಾನ ಕಾರ್ಯಕ್ರಮ ಮನ್ಪೊಡು ವಿನಂತಿ. ಹೇಮಂತ್ ಕರ್ಕೆರೆ ಮಸ್ತ್ ಉಪಕಾರ ಮಾಡ್ತೇರು ಅರೆನ ಬೆಂಬಲ ಇಜ್ಜಂದು ನಮ್ಮ ಕಾರ್ಯಕ್ರಮ ನಡೆಪಾರ ಸಾಧ್ಯವಾಯಿಜಿ ಅರೇನು ಈ ಒಂದು ಚಾವಡೀಡು ಎದುಕೊಂದೊಂದಿಲ್ಲ ಚಾವಡೀಡು ಕೊಲ್ದಿನ ಮಾತಾ ಬಿನ್ನಿರ್ ಅರೆಗೆ ಗೌರವ ಸಂದಾಯಿತ ಮಲ್ಪೊಡೊಂದು ಕೇಳೊಂದಿಲ್ಲ. ಸೊಲ್ಮೇಲು ಮಾತೆರೆಗ್ಲ ನನದೊಂಬುಗು ಕೋಡೆ ನಡತಿನಂಚಿನ ತಾಲೂಕು ಮಟ್ಟದ ಚದುರಂಗ ಗೊಬ್ಬಡು ಶರ್ವಿನ್ ಲಾಯ್ಡ್ ವೇಗಸ್ ಅಂಚನೆ ಹಸನ್ ಮಿಶಾ ಪಾಲ್ಪಡೆದಿತ್ತೇರು ಅವೆಟ್ ಶರ್ವಿನ್ ಲಾಯ್ಡ್ ವೇಗಸ್ ಜಿಲ್ಲಾ ಮಟ್ಟದ ಆಯ್ಕೆಯಾತೇರು. ನಮ್ಮ ವಿದ್ಯಾಸಂಸ್ಥೆದ ಈ ರಡ್ಡ ವಿದ್ಯಾರ್ಥಿಲೆಗ್ಲ ಪುರ್ಪಗೊಳ್ದು ಮಾನಾದಿಗೆ ಮಲ್ಪೊಡು ಪಂದು ಬತ್ತಿ ಭಿನ್ನೇಡ ಭಿನ್ನೈತೊಂದುಲ್ಲ. ಹಸನ್ ಮಿಶಾ ಬೇಡ್ಲಾ ಕೋಡೆ ನಡತಿನಂಚಿನ ಚದುರಂಗ ಗೊಬ್ಬಡು ಪಾಲ್ಪಡೆದಿತ್ತೇರು. ಮಲ್ತೊಂದು ಮಿಟ್ಟ ಚಾವಡಿಡು ಓಲಗ ಆವಡು ಪಂದು ಕೇಳೊಂದುಲ್ಲೆ. ನನದೊಂಬುಗು ನಮ್ಮ ವಿದ್ಯಾಸಂಸ್ಥೆದ ಗೊರ್ಕಾರಿ ರಾಯಿನಂಚಿನ ಡಾಕ್ಟರ್ ಮಂಜುನಾಥ್ ಎಸ್ ರೇವನ್ಕರ್ ಇನಿತ ಈ ಆಟಿದ ಕೂಟ ಪಂತೆ ವಿಶೇಷ ಲೇಸ್ದ ಬಗ್ಗೆ ಸಲಹೆಗಾರಿ ರಾಯಿನಂಚಿನ ರವೀಂದ್ರ ಸರ್ ಇನಿತ ಆಟಿದ ಕೂಟದ ಬಗ್ಗೆ ರಡ್ಡು ಪಾತೆರಡು ಪಂದು ಭಿನ್ನೈತೊಂದುಲ್ಲ. ಮಂಜುನಾಥ್ ರೇವನ್ಕರ್ ಅವರೇ ಬೊಕ್ಕ ಈ ಒಂಜಿ ಕಾರ್ಯಕ್ರಮಗಳು ಇತ್ತೆ ನಂಗೆ ಮಾತ ಬಾರಿ ಪೊರ್ಲುದ ಫಲಬು ಕೊರ್ನಂಚಿನ ಎನ್ನ ಆತ್ಮೀಯ ಮಿತ್ರರೇ ಬೊಕ್ಕ ನಮ್ಮ ಈ ನಾಡದ ಅತಿ ಶ್ರೇಷ್ಠ ಕಲಾವಿದೆಂದು ಬಂದ ಖಂಡಿತ ತಪ್ಪ ಒಂದೆ ಅವು ಯಕ್ಷಗಾನ ಉಪ್ಪಡೆ ಪ್ರವಚನ ಉಪ್ಪಡೆ ಅತ್ತಂಡ ಓವೇ ಒಂಜಿ ಪ್ರತಿಭಾನ್ವಿತ ಕಲೆ ಉಪ್ಪಡೆ ಐಟ್ ಮಾತ ಭಾಸ್ಕರ ಕುಕ್ಕುವಳ್ಳಿದ ಪುದರೆ ನಮ್ಮ ಮಾತೆಲ್ಲ ಕೇಳೊಂದು ಉಪ್ಪುನಂಚಿನ ಈ ಕಾಲಘಟ್ಟಡು ಆರ್ಲ ಈ ಒಂಜಿ ಕಾರ್ಯಕ್ರಮ ಉಪಸ್ಥಿತರಿದ್ದರೆ ಒಂದು ಎಡ್ಡ ರೀತಿಯ ಫಲವನ್ನು ಕೊಡ್ತೇವೆ. ಐತೊಟ್ಟಿಗೆ ನಮ್ಮ ಈ ವಿದ್ಯಾಸಂಸ್ಥೆದ ಕೈತಳ್ಳಿ ಉಪರಂಚಿನ ಒಂಜಿ ಫಸ್ಟ್ ಗ್ರೇಡ್ ಕಾಲೇಜ್ ಮುಡಿಪು ಜೊತ್ತ ಉಪನ್ಯಾಸಕರೇ ಬೊಕ್ಕ ಎಂಕಲ ಬಾರಿ ಆತ್ಮೀಯರ ಏನಂಚಿನ ಸೇಸಪ್ಪ ಅಮೀನ್ ರೀ ಬಾರಿ ಪೊನ್ನುಡು ಇನ್ನು ಸಂಕ್ಷಿಪ್ತವಾದ ನಿಖಿಗೆ ಟೆಲಿಫೋನ್ ಕೆಲಸ ಮಲ್ತದೇರೆ ಅಂಜನೆ ಮೂರು ಮಾತ ಸೇರಿಂಚಿ ನಿಕ್ಲೇನು ಮಾತಿನ ಈ ಸಂದರ್ಭಡು ನೆನಪಲ್ತೊಂದು ಇನಿ ನಿಖಿಲ ಮಾತ ಸೇರಿದರೆ ಪಿರಾವ್ದು ನಿಖಿಲ್ನ ಜನ್ಮ ಕೊರ್ನಂಚಿನ ಅಪ್ಪೆಲ್ ಮಾತ ಸೇರಿದೇರಿ ಈ ನಿಜವಾದ ಮೂಲ ಭಾರಿ ಮಲ್ಲ ಜವಾಬ್ದಾರಿ ಪಡೆಯಲಿಗೆ ಬಂದ ಪಿರಾವಿದ ಕುಳುಗರಂಜಿನ ಅಪ್ಪೆಲ್ಲೆಗೆ ಈ ನಮ್ಮ ಇನಿ ನಮ್ಮ ಈ ಒಂಜಿ ಫಲಬು ಕೊರ್ನಕ್ಲೆ ಆಟಿದ ಬಗ್ಗೆ ಭಾರಿ ಪೊರ್ಲು ಬಂಡೇರಿ ಪ್ರಕೃತಿದ ಬಗ್ಗೆ ಎಲ್ಲ ಪೊರ್ಲು ಬಂಡೇರಿ ದಯಮಂಡ ನಮ್ಮ ಇತ್ತ ರಡ್ಡೆ ತೊಂದರೆಡುಲ್ಲ ಒಂಜಿ ಪ್ರಕೃತಿ ಸಂಸ್ಕಾರ ಅನ್ನುಂಡು ಬೊಕ್ಕೊಂಜಿ ಮಾನವ ಸಂಸ್ಕಾರ ಅನ್ನುಂಡು. ಈ ಪ್ರಕೃತಿ ಸಂಸ್ಕಾರ ಇಂಚಿನ ಬಂಡ ಪ್ರಕೃತಿಯನ್ನು ಮಲ್ತೊಂದೇ ಉಳ್ಕೊಂಡು ಐತ ಒಟ್ಟಿಗೆ ನಾವು ಬದುಕೊಂಡೇ ಇಲ್ಲ ಆಂಡ ಮಾನವ ಸಂಸ್ಕಾರ ಉಂಡತ ಅವು ಬಾರಿ ಪಿರವು ಒಂದು ಅಂಚಾರೆ ಬಲ್ಲಿ ಪ್ರಕೃತಿ ಸಂಸ್ಕಾರದೊಟ್ಟಿಗೆ ಮಾನವ ಸಂಸ್ಕಾರ ಎಲ್ಲ ಸೇರೊಂದು ನಮ್ಮ ಈ ಜೋಕ್ಲು ಮಿತ್ತಿಗೆ ಐತ ಬಗ್ಗೆ ಒಂಜಾತೆ ತೆರೆಯೊಂದಂಚಿನ ಒಂಜಿ ಕಾರ್ಯಕ್ರಮ ಒಂದು ಆ ಒಂದು ನಾವು ಭಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಸಂದರ್ಭಡು ಪನ್ನೊಂದುಲ್ಲೆ ನಮ್ಮ
ಪ್ರಕೃತಿ ಶಕ್ತಿ ಡೇ ಅಂದ್ರೆ ಪ್ರಕೃತಿ ಡೇ ಇರ್ತದೆ. ಪ್ರಕೃತಿ ಡೇ ನಾವು ಬದುಕೊಂಡು ಪ್ರಕೃತಿ ಡೇ ನಮ್ಮ ಮಣ್ಣು ಸೇರಿನಂಚಿನ ಒಂಜಿ ಈ ಒಂದು ಕಾಲಘಟ್ಟಡು ನಮ್ಮ ಪ್ರಕೃತಿದ ಬಗ್ಗೆ ಏತು ತೆರೆಯನ್ನಾತೆ ಎಡ್ಡೆ ಅವು ಒಂದು ಕೆಲಸ ಮೂಲ ಆ ಒಂದು ಇತ್ತೆ ನಾವು ನಂಗೆ ಮಾತಾಡಲ್ಲ ಗೊತ್ತಿದ್ದಲೆಕ್ಕ ನಮ್ಮ ಜೋಕುರು ದಾಳಿ ಮಲ್ತೊಂದು ಬಂಡ ಐತ ಬಗ್ಗೆ ನಮ್ಮ ಹೆಚ್ಚಿನ ನಿಗಾ ವಹಿಸೊಂದು ಇದ್ದೀರಿ ಅಂಚಾಯರ ಬಲ್ಲಿ ನಮ್ಮ ದುಂಬುದಕ್ಕೆ ಹೆಂಚಿನ ಎಡ್ಡೆ ಕೆಲಸವನ್ನು ಮಲ್ತೊಂದು ಬತ್ತದೇರ ಐನು ನಮ್ಮ ಮಿತ್ತಿಗಿಲ ಬುಳೆಪವನಂಚಿನ ಕೆಲಸವನ್ನು ಮಲ್ಪಡು ಪ್ರಕೃತಿದ ಆರಾಧಕರಾದ ನಮ್ಮ ಜೀವನ ನಡಪೊಂದು ಪಡು ಅಪ್ಪಾಗ ಪ್ರಕೃತಿ ನಮ್ಮನ್ನ ಏಪಲ ರಕ್ಷಣೆ ಮಲ್ಪಡಿಂಚ ಕೆಲಸವನ್ನು ಮಲ್ಪಡು ನಮ್ಮ ಧರ್ಮೋ ರಕ್ಷತಿ ರಕ್ಷಿತ ಅಂದ ಬಲ್ಲೆಗನೆ ವೃಕ್ಷೋ ರಕ್ಷತಿ ರಕ್ಷಿತ ಅನ್ನುವ ಬಂದ ದಯದ ಬಂಡ ಏರೆ ಧರ್ಮ ಕಾಪಾಡುವರ ಆಗ್ಲಿನ ಆ ಧರ್ಮ ಕಾಪಾಡನು ಅಂಜನೆ ಈ ಪ್ರಕೃತಿನ ಏರೆ ಕಾಪಾಡುವರ ಆ ಪ್ರಕೃತಿ ಆಗ್ಲಿನ ಕಾಪಾಡನು ಬಂದ್ಬಿನ ಪಾತ್ರನು ನಮ್ಮ ಹಿರಿಯಕ್ಕಲೆ ಏಪಲ ಪಣ್ಣೊಂದು ಬರ್ತೇವೆ ಅಂಚಾದಿ ಪ್ರಕೃತಿದ ಓವು ಎಡ್ಡೆ ಒಂಜಿ ತೆನಸುಲುಪ್ಪು ಓವು ಒಂಜಿ ಎಡ್ಡೆ ಆ ಪ್ರಕೃತಿದ ಶಕ್ತಿಲುಪ್ಪು ಐನು ಮಾತ ನಮ್ಮ ಸರಿಯಾದ ತೆರೆಯೊಂದು ಆ ಪ್ರಕೃತಿಗೆ ಸಿಕ್ಕುನಂಚಿನ ಆಹಾರವನ್ನು ನಾವು ಸೇವನೆ ಮಲ್ತೊಂದು ನಾವು ದೀರ್ಘಾಯುಷ್ಯ ಅದು ಬದುಕುನಂಚಿನ ಕೆಲಸ ಕಾರ್ಯನು ಮಿತ್ತಿಗೆ ಮಲ್ಪಡು ಮಲ್ಪಿನ ಒಂದು ಉದ್ದೇಶಡು ಈ ಒಂದು ಎಡ್ಡೆ ಕಾರ್ಯನು ಮೂಳು ಮಲ್ತೊಂದುಳ್ಳೇರಿ ನಿಖಿಲ ಐನಾತೆ ತೆರೆಯೊಳ್ಳೆ ದಯ ಬಂಡ ಮಿತ್ತಿಗೆ ನಮ್ಮ ಏರೆ ಜನ್ಮ ಕೊರ್ನಂಚಿನ ಅಪ್ಪ ಉಳ್ಳೆರ ಅಕ್ಲೇನೆ ನಮ್ಮ ಏಪಲ ಮರಪ್ಪೆರೆ ಬಲ್ಲಿ ಅಕ್ಕಲನ ಮಾರ್ಗದರ್ಶನಡು ಅಕ್ಕಲೆ ವಾವಾ ರೀತಿದ ಎಡ್ಡೆ ಒಂಜಿ ಸಲಹೆ ಸೂಚನೆ ನಿಖಲೆ ಕೊರೊಂದು ಉಪ್ಪೆರ ಐನು ಭಾರೀ ಪೊರ್ಲುಡು ನಿಖಲೆ ಅನುಸರಿಸಿನಂಚಿನ ಐನು ಪೊರ್ಲುಡು ಪುಣ್ಣಪ್ಪನಂಚಿನ ಕೆಲಸ ನಿಖಲು ಮಲ್ತೊಂದು ಪೋಲೆ ಅಪ್ಪಗ ನಿಖಲೆ ಎಡ್ಡೆ ವ್ಯಕ್ತಿಲಾದಿ ಒಂಜಿ ದೇಶದ ಸಂಪನ್ಮೂಲ ವ್ಯಕ್ತಿಲಾದಿ ಬದುಕಿನ ಸಾಧ್ಯ ಉಂಡು ಅಂಚಾದಿ ನಮ್ಮ ಮಾತೆಲ್ಲ ಏಪಲ ಪ್ರಕೃತಿನ ಏಪಲ ನಮ್ಮ ಹೊರಪೆರೆ ಬಲ್ಲಿ ಪ್ರಕೃತಿನ ಏಪಲ ನಮ್ಮ ನೆನಪು ಮಲ್ತೊಂದು ಉಪ್ಪುಡು ಪಂಪಿನ ಸದುದ್ದೇಶಡು ಮಲ್ತಿಂಚಿ ಕೆಲಸ ಈ ಒಂದು ಕಾರ್ಯಕ್ರಮ ಎಡ್ಡೆ ರೀತಿಯಲ್ಲಿ ನಡತದೆ ನನ್ನ ಈ ಒಂದು ದಾನೆ ಈ ಸಂದರ್ಭಡು ನಮ್ಮ ಮಾಹಿತಿ ಕೊರ್ನಾಟ್ಲೆ ಎಂಚಿನ ವಿಚಾರನು ನಿಕ್ಲೆಡ ಪಂಚರ ಐನು ಮಾತ ಜಾಗೃತೆ ಮನಸ್ಸಿನ ದೀವೊಂದು ಮಿತ್ತಿಗೆ ಅವೇ ರೀತಿಯಲ್ಲಿ ನಳಪುಣಂಚಿನ ಕೆಲಸವನ್ನು ಮಲ್ಪಡು ಬಂದಿನ ಪಾತ್ರವನ್ನು ಪಣ್ಣೊಂದು ನಿಕ್ಲೆಗೆ ಮಾತಾಡಗಳ ಎಂಕ್ಲು ಆರಾಧನೆ ಮಲ್ತೊಂದು ಬತ್ತಿನ ದೇವರೇ ದೀರ್ಘಾಯುಷ್ಯನು ಗರಡೆ ಎಡ್ಡೆ ಬುದ್ಧಿಶಕ್ತಿನು ಗರಡೆ ನಿಕ್ಲು ಮಾತ ಏಪಲ ಎಡ್ಡ ರೀತಿಯ ಆರೋಗ್ಯವಿಲ್ಲ ಅಂಚನೆ ಮಾನಸಿಕವಾಯಿನ ನೆಮ್ಮದಿಲ್ಲ ಸಾಮಾಜಿಕವಾಯಿನಂಚಿನ ಶ್ರೇಯಸ್ಸಿಲ್ಲ ಆರ್ಥಿಕವಾಯಿನಂಚಿನ ಒಂಜಿ ಸಂಪತ್ತನ್ನ ನಿಕ್ಲು ಪಡೆಯನಂಚಿನ ಭಾಗ್ಯನು ಆ ಭಗವಂತನಿಗೆ ಕೊರಡು ಪಂಪಿನ ಪಾತ್ರ ಪಂಡು ರಡ್ಡು ಪಾತ್ರ ಉಂಟವೆ ಮಾತರಿಗಳು ಧನ್ಯವಾದ ಇರೆಗ ಉಡಲ್ ದಂಜಿನ್ ಸೊಲ್ಬೇಲು ಸರ್ ನನದುಂಬಗು ನಮ್ಮ ವಿದ್ಯಾಸಂಸ್ಥೆದ ಗೊತ್ಕಾರಿ ರಾಯಿನಂಚಿನ ಡಾಕ್ಟರ್ ಮಂಜುನಾಥ್ ಎಸ್ ಸೇವನ್ಕರ್ ಇರಿತ ಈ ಆಟಿದ ಕೂಟ ಪಂಪಿ ವಿಶೇಷ ಲೇಸ್ದ ಬಗ್ಗೆ ರಡ್ಡು ಪಾತಿರ್ದು ಲೇಸ್ದ ನೆನಾತು ಪೊರ್ಲು ದಿಂಜಾವಡು ಪಂದು ಭಿನ್ನೈತೊಂದುಲ್ಲ. ಪಿನ್ ಆಫ್ ಸೈಲೆನ್ಸ್ 5 ನಿಮಿಷ. ಪಿನ್ ಆಫ್ ಸೈಲೆನ್ಸ್. ಇವತ್ತಿನ ಆಟಿದ ಗಮ್ಮತ್ ಕಾರ್ಯಕ್ರಮದಲ್ಲಿ ನನ್ನ ಮಿತ್ರರಾದಂತಹ ಹಾಗೂ ನನ್ನ ಮಾರ್ಗದರ್ಶಕರಾದಂತಹ ಹಾಗೂ ಸೂರಜ್ ಕಲಾಸರಿಯ ರೂವಾರಿಯಾದಂತಹ ಭಾಸ್ಕರೇ ಕುಕ್ಕೋಳಿಯವರೇ, ಹಾಗೆ ಇನ್ನೊಬ್ಬ ಅತಿಥಿಯಾದಂತಹ ಶೇಷಪ್ಪಾಮಿನವರೇ, ನಮ್ಮ ಶಾಲೆಯ ಸಲಹೆಗಾರರಾದಂತಹ ರವೀಂದ್ರ ಹಾರೇಕಳ್ ಅವರೇ, ರಕ್ಷಿತ್ ಕುಲಾಲ್ ಅವರೇ, ಹಾಗೂ ಪೋಷಕರೇ, ಹಾಗೂ ಮುದ್ದು ಮಕ್ಕಳೇ, ಹಾಗೂ ನನ್ನ ಶಿಕ್ಷಕವರನ್ನವರೇ, ಹಾಗೆ ಈ ಕಾರ್ಯಕ್ರಮದ ನಿರೂಪಣೆ ಮಾಡುವಂತಹ ಎಲ್ಲ ಚಾನಲ್ನವರೇ, ಪತ್ರಿಕಾ ಮಾಧ್ಯಮದವರೇ, ಇವತ್ತಿನ ದಿವಸ ಬಹಳ ಖುಷಿ ಆಗ್ತಾ ಇದೆ. ನಾನು ತುಳುನಲ್ಲಿ ಮಾತಾಡ್ತಾ ಇಲ್ಲ, ಕನ್ನಡದಲ್ಲಿ ಮಾತಾಡ್ತಾ ಇದ್ದೇನೆ. ನಾನು ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಅಧ್ಯಕ್ಷನಾಗಿದ್ದಕ್ಕೋಸ್ಕರ ನಾನು ಕನ್ನಡದಲ್ಲಿ ಮಾತಾಡ್ಬೇಕಂತೇಳಿ ಇಚ್ಛೆ ಮಾಡಿದ್ದೇನೆ. ಈ ಕಾರ್ಯಕ್ರಮದಲ್ಲಿ ಒಂದು ವಿಶೇಷತೆ ಇತ್ತು ಮಕ್ಕಳಲ್ಲಿ. ಫಸ್ಟ್ ಎಕ್ಸಿಬಿಷನ್ ನಾನು ನೋಡಿದಾಗ ಎಲ್ಲ ತರಹದ ತರಹದ ವಿಧಗಳಂತ ಎಲೆಗಳನ್ನ ಕಲೆಕ್ಟ್ ಮಾಡಿ ನಮ್ಮ ಸಂಸ್ಕೃತಿ ಯಾವ ರೀತಿ ಇದೆ, ಮನುಷ್ಯನ ಜೀವನದಲ್ಲಿ ಪ್ರಕೃತಿಗೋಸ್ಕರ ನಾವು ಏನೇನು ಮಾಡಬೇಕು ಅದನ್ನು ನೋಡಿದಾಗ ನನಗೆ ಬಹಳ ಖುಷಿ ಆಯಿತು. ನಾನು ಮಕ್ಕಳಲ್ಲಿ ಕೇಳಿದಾಗ ಇದನ್ನು ಎಲ್ಲಿಂದ ನೀವು ಕಲೆಕ್ಟ್ ಮಾಡಿದ್ರಿ, ಈಗಿನ ಈ ಕಲಿಯುಗದಲ್ಲಿ
ಎಲ್ಲಿ ಸಿಗ್ತದೆ ಇಂಥವೆಲ್ಲ, ಸಿಟಿಯಲ್ಲಂತೂ ಸಿಗುವುದೇ ಇಲ್ಲ. ಈ ಹಳ್ಳಿಯಲ್ಲಿ ಸಿಕ್ಕಿದಂತ ಎಲ್ಲ ಕಲೆಕ್ಟ್ ಮಾಡಿದಂತ ಎಲ್ಲ ವಿದ್ಯಾರ್ಥಿಗಳಿಗೆ ಸೂರಜ್ ಎಜುಕೇಶನ್ ಚಾರಿಟಬಲ್ ಟ್ರಸ್ಟ್ ನಾನು ತುಂಬ ಹೃದಯದ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ನನಗೆ ಭಾರಿ ಆಶ್ಚರ್ಯ ಆಗ್ತಾ ಇದೆ. ಇದು ಕಾರ್ಯಕ್ರಮ ಫಿಕ್ಸ್ ಆಗಿದ್ದು ನಿನ್ನೆ ಪ್ರಿನ್ಸಿಪಲ್ ನನಗೆ ಫೋನ್ ಮಾಡಿದ್ರು, ರಕ್ಷಿತ್ ಕುಲಾರ್ ಅವರು, ಆದಿಧ್ವಜ ದಿನ ನಾಳೆ ದಿವಸ ನಾವು ಕಾರ್ಯಕ್ರಮ ಮಾಡೋಣ ಅಂದ್ರೆ ನಾನು ಹೇಳಿದೆ, ಆದಿಧ್ವಜ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಬೇಕು, ಒಂದು ಅರೇಂಜ್ಮೆಂಟ್ ಮಾಡಬೇಕಾದ್ರೆ ಅಟ್ಲೀಸ್ಟ್ ಒಂದು ವಾರ ಆದ್ರೂ ಬೇಕು, ನೀವು ಹೇಗೆ ಮಾಡ್ತೀರಾ ಸರ್? ನಮ್ಮ ಪೋಷಕರು ನಮ್ಮ ಒಟ್ಟಿಗಿದ್ದಾರೆ, ಪೋಷಕ ಬೆನ್ನೆಲುಬು ನಮ್ಮ ಒಟ್ಟಿಗಿದೆ, ಹಾಗಾಗಿ ಪೋಷಕರು ಒಳ್ಳೊಳ್ಳೆ ಪದಾರ್ಥಗಳನ್ನು ಮಾಡ್ಕೊಂಡಿದ್ದಾರೆ, ಹಾಗಾಗಿ ನಮ್ಗೇನು ಹೆದರಿಕೆ ಇಲ್ಲ, ಮಕ್ಕಳು ನಮ್ಮ ಒಟ್ಟಿಗಿದ್ದಾರೆ, ನಾನು ಒಂದೇ ದಿವಸದಲ್ಲಿ ಎಲ್ಲ ಕಾರ್ಯಕ್ರಮ ಅರೇಂಜ್ಮೆಂಟ್ ಮಾಡ್ತೇನೆ ಅಂತ ಹೇಳಿ ರಕ್ಷಿತ್ ಕುಲಾಲ್ ಅವರು ಒಂದು ಭರವಸೆ ಕೊಟ್ಟಿದ್ದಕ್ಕೋಸ್ಕರ ನಾನು ಇವತ್ತು ಓಕೆ ಅಂತ ಹೇಳಿ ಇಷ್ಟು ಸುಂದರವಾಗಿ ಕಾರ್ಯಕ್ರಮ ಮಾಡಿದಂಥ ರಕ್ಷಿತ್ ಕುಲಾಲ್ ಹಾಗೂ ಪೋಷಕವರಿಗೂ ಹಾಗೂ ಶಿಕ್ಷಕರೊಂದರಿಗೆ ನಾನು ಸೂರಜ್ ಎಜುಕೇಶನ್ ಚಾರಿಟಬಲ್ ಟ್ರಸ್ಟ್ ವತಿಯಿಂದ ತುಂಬ ಅಭಿನಂದನೆಗಳು ಸಲ್ಲಿಸ್ತೇನೆ. ಮೊನ್ನೆ ತಾನೇ ಮುಡಿಪಿನಲ್ಲಿರುವಂಥ ಕೆಸರಗದ್ದೆ ಕಾರ್ಯಕ್ರಮ ಬಹಳ ಚೆನ್ನಾಗಿ ನಿರೂಪಣೆ ಮಾಡಿದ್ರ. ಅದರ ಜಾಗದ ಓನರ್ ಇದ್ದಾರೆ ಮತ್ತು ನಮ್ಮ ಪೋಷಕರು ಇದ್ದಾರೆ. ಬಹಳ ಒಳ್ಳೆ ರೀತಿಯಿಂದ ಕೆಸರಗದ್ದೆ ಕಾರ್ಯಕ್ರಮವನ್ನ ಒಂದು ಇತಿಹಾಸ ಸೃಷ್ಟಿ ಮಾಡಿದ್ದಾರೆ. ಮಕ್ಕಳೆಲ್ಲ ಬಹಳ ಎಂಜಾಯ್ಮೆಂಟ್ ಮಾಡಿದ್ದೀರಾ ಅಂತ ಒಂದು ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಿದಂಥ ಪೋಷಕರಿಗೂ ಮತ್ತೆ ಆ ಜಾಗದ ಓನರ್ ಆದಂಥ ಗಿರಿಜಕ್ಕನವರಿಗೂ ಹಾಗೂ ಗಿರಿಜಾ ಅವರಿಗೂ ಹಾಗೂ ಹೇಮಂತ್ ಅವರಿಗೂ ಹಾಗೂ ಎಂಜಾಯ್ಮೆಂಟ್ ಮಾಡಿದ ಎಲ್ಲ ನನ್ನ ಮುದ್ದು ಮಕ್ಕಳಿಗೂ, ನಾವು ತೆಂಗಿನಕಾಯಿ ಹಾಕಿದಾಗ ತೆಂಗಿನಕಾಯಿ ಹುಡುಕುವುದೇ ಒಂದು ದೊಡ್ಡ ಕೆಲಸ, ಆ ಹುಡುಕಿ ತರುವುದೇ ಬಹಳ ಒಂದು ಉತ್ಸಾಹದಿಂದ ನಮ್ಮ ಮಕ್ಕಳು ಆಟ ಆಡಿದ್ದಾರೆ. ಇಂಥ ಒಂದು ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಿದಂಥ ಅರೇಂಜ್ಮೆಂಟ್ ಮಾಡಿದ್ದಾರೆ. ನಿಮಗೆಲ್ಲರಿಗೂ ಸೂರಜ್ ಎಜುಕೇಶನ್ ಚಾರಿಟಬಲ್ ವತಿಯಿಂದ ತುಂಬ ಹೃದಯದ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಈ ವರ್ಷ ಬಹಳ ಒಳ್ಳೆಯ ವರ್ಷ, ಯಾಕಂದ್ರೆ ಸೂರಜ್ ಕಲಾಸಿ ಅಂತ ಒಂದು ದೊಡ್ಡ ಕಾರ್ಯಕ್ರಮ ರೂವಾರಿಯಾದಂಥ ಭಾಸ್ಕರ ಕುಕ್ಕೋಳಿ ಅವರು ಇವತ್ತು ಬಂದಿದ್ದಾರೆ. ನನಗೆ ಬಹಳ ಖುಷಿ ಆಯಿತು. ಇಂಥ ಕಾರ್ಯಕ್ರಮವನ್ನು ಅವರ ಮುಂದಾಳತ್ವದಲ್ಲಿ ಇನ್ನು ಮುಂದಿನ ದಿನಗಳಲ್ಲಿ ಜೋರಾಗಿ ನಡೆಯಲಿ. ಮತ್ತೆ ಶೇಷಭಾಮಿನವರ ಒಂದು ಮಾರ್ಗದರ್ಶನ ನಮಗೆ ಇರಲಿ. ಯಾಕಂದ್ರೆ ನಾವು ನಿಮ್ಮ ಪರಿಸರದಲ್ಲಿ ಇದ್ದವರು, ನಿಮ್ಮ ಮಾರ್ಗದರ್ಶನ ನಮಗೆ ಬೇಕು. ಯಾಕಂದ್ರೆ ನಾವು ಎಷ್ಟು ಕಲಿತರೂ ಕಮ್ಮಿನೇ. ಈಗಿನ ಕಲಿಯುಗದಲ್ಲಿ ಎಷ್ಟು ಕಲಿತರು ಹಾಗೆ ಈಗಾಗಲೇ ಭಾಸ್ಕರ ಕುಕ್ಕೋಳಿ ಹೇಳಿದಂತೆ ಆಟದ ಬಗ್ಗೆ ಇಡೀ ಸವಿಸ್ತಾರವಾಗಿ ತುಳುನಾಡಿನಲ್ಲಿ ಏನೇನು ಆಗಬೇಕು 1 ಗಂಟೆ 1.25 ಗಂಟೆ ಮಾತಾಡಿದರು ಅವರು. ಅವರಲ್ಲಿರುವಂತಹ ಶಬ್ದಕೋಶ ನೋಡಿದ್ರೆ, ಅವರಲ್ಲಿ ಇರುವಂತಹ ಒಂದು ಜ್ಞಾನ ನೋಡಿದ್ರೆ, ಅದನ್ನೆಲ್ಲ ನಮ್ಮ ಮಕ್ಕಳಲ್ಲಿ ನಾವು ಅಳವಡಿಸಿಕೊಳ್ಬೇಕಂತ ಹೇಳಿ ನಾನು ನಿಮ್ಮಲ್ಲಿ ಕಳಕಳಿಯಾಗಿ ವಿನಂತಿ ಮಾಡಿಕೊಳ್ತೇನೆ. ಇಂಥ ಒಂದು ಸುಂದರವಾದ ಕಾರ್ಯಕ್ರಮವನ್ನು ಮಾಡಿದಂಥ ಎಲ್ಲ ಮುದ್ದು ಮಕ್ಕಳಿಗೂ, ಪೋಷಕರಿಗೂ ಹಾಗೂ ಶಿಕ್ಷಕರೊಂದರಿಗೂ ನಾನು ಸೂರಜ್ ಎಜುಕೇಶನ್ ಚಾರಿಟಬಲ್ ತುಂಬ ಅಭಿನಂದನೆ ಸಲ್ಲಿಸಿ, ಹಾಗೆ ಈ ಕಾರ್ಯಕ್ರಮ ಬಂದಂಥ ಭಾಸ್ಕರ ಕುಕ್ಕೋಳಿ, ಶೇಷಭಾಮಿನವರಿಗೂ, ಹೇಮಂತ್ ಅವರಿಗೂ, ಗಿರಿಜಾಕ್ಕನವರಿಗೂ, ರವೀಂದ್ರ ಹರೇಕಳವರಿಗೂ, ಪ್ರಿನ್ಸಿಪಾಲ್ರಿಗೂ ನಾನು ತುಂಬ ಹೃದಯ ಅಭಿನಂದನೆ ಸಲ್ಲಿಸಿ, ಪತ್ರಿಕಾ ಮಾಧ್ಯಮದಿಂದ ಬಂದಂಥ ಎಲ್ಲ ಛಾಯಾಗ್ರಾಹಕರಿಗೂ ನಾನು ಸೂರಜ್ ಎಜುಕೇಶನ್ ಚಾರಿಟಬಲ್ ತುಂಬ ಹೃದಯ ಅಭಿನಂದಿಸಿ ನನ್ನ ಮಾತು ಜೈ ಹಿಂದ್, ಜೈ ಕರ್ನಾಟಕ. ಅಕೇರಿಗಾದ ಬೈರಿ ಬಿನ್ನೇರಿಗೂ ಸೇರಾಯರೆ ದುಂಬತ್ತ ಬರೊಂದುಲ್ಲೆರು ತನ್ವೀತ್ ಮೇರು ಇದು ಪಾಲ್ಪಡೆಯನ್ನ ಪೊರ್ಲು ಮಂತು ಕೊರ್ನ ಎಂಕಲ್ ಲೆಪ್ಪುಗು ಬತ್ತಿನೆಂಚಿನ ಮಾತ ತುರು ಅಪ್ರೇರ್ ಜೋಕ್ಲೆಗೆ ಸೊಲ್ಮ ಸಂದಾಯ್ತವನ್ ಪೊಂದು ಯಾನುಳ್ಳ ನಿಕ್ನೆದುರು ಆಟಿದ ಗಮ್ಮತ್ತಿಗೆ ಬತ್ತಿನ ಪೂರ ಬಿನ್ನೇರಿಗೂ ಸೊಮ್ಮೆಲು ಅಂಚನೆ ನಮ್ಮೊಟ್ಟಿಗೊಳ್ಳೆರು ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಲ್ಲಿ ಮಾಜಿ ಸದಸ್ಯರು ಕರ್ನಾಟಕ ಜ್ಞಾನಪದ ಯಕ್ಷಗಾನ ಬುಕ್ಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೇರೆಗಳ ಸೊಲ್ಮೆಲು ನಮ್ಮೊಟ್ಟಿಗೆ ಕುಡಂಜಿ ಬಿನ್ನೆರಾಯಣಂಚಿನ ಸೇಸಪ್ಪ ಅಮೀನ್ KNSS ಕೋಆರ್ಡಿನೇಟ್ ಮಂಗಳೂರು ಯೂನಿವರ್ಸಿಟಿ ಬೇರೆಗಳ ಸೊಲ್ಮೆಲು ಈ ಶಾಲೆಯ ಒಳ್ಳೆಯ ಕಾರ್ಯಕ್ರಮಕ್ಕೆ ಬೆರಿಸಾಯ ಉಂಟಿನಂಚಿನ ನಮ್ಮ ಪೂರದ ಮೋಖ್ಯದ ಅಧ್ಯಕ್ಷರಾಯಣಂಚಿನ ಡಾಕ್ಟರ್ ಮಂಜುನಾಥ್ ಎಸ್ ರೇವನ್ಕರ್ ಇಂಬೇರೆಗಳ ಸೊಲ್ಮೆಲು ಅಂಚನೆ ಈ ಶಾಲೆಗೆ ಒಳ್ಳೆಯ ಕಾರ್ಯಕ್ರಮ ಪೂರ್ವ ಸಹಕಾರ ಕೊಡ್ದು ನಮ್ಮ ಪ್ರಾಂಶುಪಾಲರಾಯಣಂಚಿನ ರಕ್ಷಿತ್ ಕುಲಾರ್ ಇಂಬೇರೆಗಳ ಸೊಲ್ಮೆಲು ಪೊರ್ಲುದ ಕೆಸರ್ಗೊಬ್ಬು ಕಾರ್ಯಕ್ರಮ ಕಂಡ ಕೊಡ್ದು ಸ್ವೀಕಾರವಂತನ ಗಿರಿಜಕ ಎಂಬೆರೆಗಳ ಸೊಲ್ಮೆಲು ಒಂಜಿ ಒಳ್ಳೆ ಕಾರ್ಯಕ್ರಮಗ ಐತಪಿರೋಡು ಮಸ್ತ್ ಜನ ಅವೇ ಕೆಸರ್ಗೊಬ್ಬುಗ ಸಹಾಯ ಮಂತನಕ್ಲು ಹೇಮಂತ್ ಕರ್ಕೇರ ಮುಂಡೆ ಗುರಿ ಚಂದ್ರಶೇಖರ್ ಎಂಬೆರೆಗಳ ಸೊಲ್ಮೆಲು ಹತ್ತಿರಂಚಿನ ಬಿನ್ನೇರ್ ಬತ್ತ ಮೋಖ್ಯದ ಟೀಚರ್ಸ್ ನಕ್ಲೆ ಎಂಬೆರೆಗಳ ಸೊಲ್ಮೆಲು ಅಂಚನ್ ಮಾಧ್ಯಮಗಳ ಸೊಲ್ಮೆಲು ಎನ್ನ ಪಾತ್ರರಿಗೆ ಚುಕ್ಕಿದ್ವಿ ಒಂದಿಲ್ಲ
ಮಸ್ತ್ ಬಗೆತ ಐಟಮ್ ಪ್ರತಿ ಪೋಷಕರಿಗೆ ಮಸ್ತ್ ಸಹಕಾರ ಕೊಡ್ತಾರೆ ನಮಗೆ ఒక ಮುರಂದಂಚಿನ ದಿನ ಆಟುಂಡು ಕೆಸರು ದಿನ ಕಾರ್ಯಕ್ರಮ ಅಂತ ವಿದ್ಯಾಸಂಸ್ಥೆ ಇದಕ್ಕೆ ಐಟಮ್ ಮಸ್ತ್ ಬೇರೆ ಮಾಡ್ತಿದ್ದಾರೆ ಪೋಷಕರು ಮಸ್ತ್ ಸಹಾಯ ಮಾಡ್ತಿದ್ದಾರೆ ಟೀಚರ್ಸ್ ಮಸ್ತ್ ಸಹಾಯ ಮಾಡ್ತಾರೆ ಆಟ ಕಾರ್ಯಕ್ರಮ ಎಡ್ಡೆಡ್ ನಡೆಸ್ಕೊಡ್ತಾರೆ ನಮ್ಮ ಪೋಷಕರಿಂದ ಟೀಚರ್ಸ್ ಜೋಡಿ ಮಾತು ಕೂಡಲು ಒಟ್ಟಿಗೆ ಸಹಕಾರ ಮಾಡ್ತಾರೆ ನಮ್ಮ ಪ್ರೋಗ್ರಾಮ್ನ ಎಡ್ಡೆಡ್ ನಡಪತ್ಕೊಡೋದು ಅಂಚನೆ ಪೋಷಕರು ಮಸ್ತ್ ಬಗೆತ ಒಣಸ್ತ ಐಟಮ್ ತಿಂಡಿ ತಿನಸು ಮಾತ್ರ ಬಗೆತ ಮಂತ್ ಕೊಡ್ತಾರೆ ಅಲ್ಲೇ ಅಂಚನೆ ಮಸ್ತ್ ಬಗೆತ ಚಟ್ನಿ ನಮ್ಮ ತುಳುನಾಡಿದ ಪ್ರಯತ್ನದ ಅಡಿಗೆ ಮಂತ್ ಕೊಡ್ತು ನಮಗೆ ಮಸ್ತ್ ಪ್ರೋತ್ಸಾಹ ಕೊಡೋದಿಲ್ಲ ನಮ್ಮ ತುಳುನಾಡಿದ ಪೆರ್ಮೆ ನೆನಲ ಹೊರಿಪರಸ್ಕಾರ ಇಂಚಿದೆ ನನದುಂಬುಗಳ ಪಾಲಿಸವನ್ನು ಪೋಡು ಜೋಕ್ಲಿಗೆ ಕಂಡುಕೊರೊಂದು